ಆತ್ಮೀಯ ಸ್ಪಂದನ ವಾಹಿನಿ ವೀಕ್ಷಕರಿಗೆ ಅನಾರ್ಕಲಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಂತಹ ಸ್ವಾಗತ. ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಕಾಸರಗೋಡು ಸೇರಿದಂತೆ ಕರಾವಳಿಯ ತುಳು ಭಾಷಿಗರ ಅದ್ಭುತವಾದಂತಹ ಸಿನಿ ಪ್ರೇಮ ಏನಿದೆ ಮತ್ತು ಅದಕ್ಕಾಗಿ ನಿರಂತರವಾಗಿ ಮಿಡಿಯುವ ಮತ್ತು ನಿರಂತರವಾಗಿ ಶ್ರಮಿಸುವ ಒಂದಷ್ಟು ಸಮಾನ ಮನಸ್ಕ ಯುವಕರ ತಂಡ ಈ ಬಾರಿ ಹೊಸದೊಂದು ರೀತಿಯ ಹೂರಣದ ಜೊತೆಗೆ ಒಂದಷ್ಟು ಹಾಸ್ಯದ ಮನೋರಂಜನೆಯನ್ನು ಒತ್ತಿಟ್ಟುಕೊಂಡು ಅನಾರ್ಕಲಿ ಅನ್ನುವಂಥ ಚಲನಚಿತ್ರವನ್ನು ಈಗಾಗಲೇ ಬಿಡುಗಡೆ ಮಾಡಿದೆ. ಇವತ್ತು ಉಡುಪಿಯ ಕಲ್ಪನದಲ್ಲೂ ಕೂಡ ಬಿಡುಗಡೆಯಾಗಿದೆ. ಒಂದಷ್ಟು ಅಷ್ಟಮಿಯ ಗೌಜಿ ಗಲಾಟೆಗಳು ಸಂಭ್ರಮ ಎಲ್ಲ ಮುಗಿದ ಮೇಲೆ ಒಂದಷ್ಟು ಜನ ಫ್ರೀ ಆಗ್ತಾರೆ ಅನ್ನೋ ಕಾರಣಕ್ಕೆ ಉಡುಪಿಯ ಕಲ್ಪನಾ ಚಿತ್ರಮಂದಿರದಲ್ಲಿ ತೆರೆ ಕಂಡಿದೆ ಅನಾರ್ಕಲಿ. ಈ ದಿನ ಈ ಅನಾರ್ಕಲಿ ಚಿತ್ರತಂಡದ ಜೊತೆ ಒಂದಷ್ಟು ಮಾತುಕತೆಯನ್ನು ನಡೆಸೋಣ. ಇದೀಗ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ ಚಿತ್ರದ ನಿರ್ದೇಶಕರಾಗಿರುವ ಹರ್ಷಿತ್ ಅವರನ್ನ ಆತ್ಮೀಯವಾಗಿ ಕಾರ್ಯಕ್ರಮ ಸ್ವಾಗತಿಸ್ತೇನೆ. ಅದೇ ಸಂಗೀತ ನಿರ್ದೇಶಕರಾಗಿರುವಂಥ ರೋಹಿತ್ ಪೂಜಾರಿ ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಜೊತೆಗೆ ಆರಂಭದಿಂದ ಕೊನೆಯವರೆಗೂ ನಿರಂತರವಾಗಿ ಸ್ಕ್ರೀನ್ ಮೇಲೆ ತೋರಿ ಬರುವಂಥ ವಾತ್ಸಲ್ಯ ಅವರಿದೆ, ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸ್ಕೊಳ್ತಾ ಇದ್ದೇನೆ. ವೀಕ್ಷಕರೇ, ನಮ್ಮ ತುಳುಟೆ ಸ್ಟಾರ್ಟ್ ಮಲ್ಪುಗ ದಾದಾ ಪಂಡ ಒಂಜಾತು ವಿಷಯ ಉಂಡು ತುಳುಟು ಮಸ್ತ್ ಪೊರ್ಲುಡು ಐತಾ ನೆನಪುಲು ಬರ್ಪನ ಸಾಧ್ಯತೆ ಉಂಡು. ಐಕದುಂಬು ಅನಾರ್ಕಲಿದ ಒಂಜಿ ಟ್ರೈಲರ್ ತೊಗೊಂಡು ಬರ್ರಿ. ತಮಸುಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂ ಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ಅತ್ಯ ಇಲ್ಲ ಪಿಕ್ಚರ್ ನಾಟಕನ ಮಾರ. ನಮಸ್ತೆ ಮಾತಾರೆಗ್ಲಾ, ಯಾನೊಂದು ಜಡ್ಡ ಡೈರೆಕ್ಟರ್ ಆತುಜಿ ಅವಡೊಂದುಲ್ಲೆ ತುಳು ಸಿನಿಮಾಗ ಇಂಚಮಲ್ಪುಡು ಎನ್ನ ಕೆಲವು ಕನೊಂಡು ಓದ್ಬೋ ತುಳು ಪಿಕ್ಚರ್ ಕಾಸ್ ಮಾಡ್ದಿರ್ ನಿನ್ನ ಕತೆಗೆ ನಗ ಕೆಬಿ ಕಿರ್ಮುನ್ ಮುನ್ ಬಜರಂಗಿದ ಕತೆಗೆ ಅದೇ ಅಷ್ಟೇ. खेलने वाले को आरसीबी को कुछ मच हो रहा है, इसीलिए मैं जा रहा हूँ. ಆಯ್ತಾ ನಿನ್ನ ಸಂತ ನೋಡು ಬೇತಿಯರ್ ಮಾತೊಲ್ಲಿ ಮಾನೆ ಬೇರೆ ಎಂಚೊಲ್ಲರೆ ಉಲ್ಲ ಉಲ್ಲ ಯಾನುಲ್ಲ ಹೆಸರು ದೀಪಕ್. ಫಾತ್ ಪಾಪ ದೀಪ ಪಾಪ ಪಿಪಿ ಪಿಕ್ಚರ್ ಹೀರೋಯಿನ್ ನಕುಲು ಮಾತೇ ಇರ್ಲಿದ್ದೀರಾ. ಒಂಜಿ ತುಳುನಾಡು ಒಂಜಿ ಬಾರಿ ಒಂಜಿ ಬ್ಯೂಟಿಫುಲ್ ಪೊಂಡು ಸರ್. ವಂಡರ್ಫುಲ್. ನ್ಯಕ್ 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 ಅದು ಮೇ ಬಾಲೆ ನೀ ಪೋಯಿನ ಪ್ರೊಡ್ಯೂಸರ್ ನಾ ದಾದಂಡೆ ಪ್ರೊಡ್ಯೂಸರ್ ಸ್ವಲ್ಪ ಕಾಮಿಡಿ ಬಲ್ಬರೆ ಹಿಂಗ್ ಮರಳು ಬತ್ತೋಡು ಅವಳು ಫುಲ್ ರ್ಯಾಶ್ ಪೇಮೆಂಟ್ ಬರಚ. ನೆಕ್ಸ್ಟ್ ಕೆನ್ನ ತುಳುನಾಟಿ ಯಾನ್ ಒಂಜೊಂಜಿ ಇಲ್ಲಡೆ ಪೊಂಡಲ ಯಾನ್ ಸೈನೇಟ ನುಪ್ಪಾಡ್ನ ಜನಕುಲು ಅವು ಪೇರ್ಲಾಡು ಹಿಂದುಲಾಡು ಕೃಷ್ಣ ಮಾತೆಲ್ಲ ಎನ್ನ ಫ್ಯಾಮಿಲಿ ಮೇ ಪಂಚಾಯತ್ ಅಮ್ಮನ ಯಾವರ್ಸಿ ಆನ ಪಂಚಾಯತ್ ತುಳುನಾಡದ ಬಿದೈಪುಣ ಪ್ಲಾಗ್ ಕೈ ಪಾಡುವರ್ ಅದು ನಿಜವಾದ ಇನ್ಮೆ ಎಂಕ ಕನ್ಫರ್ಮ್ ಆವೋಡು ಇತ್ತ ಆಂಡಾತ ಆಂಡ್ ಚೆಂಡ ಜಪ್ಪಾಗತ್ತ. ಹಾ ಜಪ್ಪಾಗ ಬರ್ತೆ ಎಲ್ಲ ಶುಕ್ರವಾರ ನೆನಪನಮ್ಮ. ಲಕ್ಷ್ಮಿ ಸಿನಿ ಕ್ರಿಯೇಷನ್ಸ್ ಇವರ ನಿರ್ಮಾಣದ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ರವರ ಈ ಒಂದು ಅನಾರ್ಕಲಿ ಚಲನಚಿತ್ರ ಈಗಾಗಲೇ ಸಾಕಷ್ಟು ಜನರನ್ನು ಮನೋರಂಜನೆಯ ಕಡಲಲ್ಲಿ ತೇಲಾಡಿಸಿದೆ ಅಂದರೂ ತಪ್ಪಾಗಲಿಕ್ಕಿಲ್ಲ. ಯಾಕೆಂದರೆ ಒಂದು ರೀತಿಯ ವಿಭಿನ್ನವಾದಂತಹ ಪ್ರಸ್ತುತಿ ಮತ್ತು ಚಿತ್ರಕಥೆಯನ್ನು ಕಟ್ಟಿದ ಬಗೆ ಇದೆಲ್ಲವೂ ಕೂಡ ಒಂದು ವಿಶಿಷ್ಟತೆಯನ್ನು ಕಾಪಾಡಿಕೊಂಡು ಬರುತ್ತೆ. ಈ ನಿಟ್ಟಿನಲ್ಲಿ ಚಿತ್ರತಂಡ ಈ ಬಗ್ಗೆ ಏನು ಹೇಳುತ್ತೆ ಅವರನ್ನೇ ಮಾತಾಡ್ಸೋಣ. ಸರ್, ಡೈರೆಕ್ಟ್ರೇ ನಮಸ್ಕಾರ. ನಮಸ್ಕಾರ. ಭಾರಿ ಖುಷಿ ಅಂಡ್ ಈ ರೈಟ್ ಫೀಲಿ ಮಾಡ್ತೀನಿ ನೀನು ಹೆಂಗೆ ಬೊಕ್ಕ ಗೊತ್ತಾಯ್ತು. ಓಕೆ, ಎನಿವೆ ಒಂದು ಸ್ಟಾರ್ಟ್ ಎಂಚಾನು ಇವತ್ತು ಜರ್ನಿದ ಬಗ್ಗೆ ಒಂಚೂರು ಪಲ್ಲೆ. ಜರ್ನಿದ ಬಗ್ಗೆ ಸ್ಟಾರ್ಟ್ ಮಾಡ್ಬಿಡ್ಕೊಂಡ ಮಸ್ತ್ ಬಂಗದ ಪಿಕ್ಚರ್ ಒಂದು ಆಬ್ವಿಯಸ್ಲಿ ಮಾತು ತೊಳು ಪಿಕ್ಚರ್ ಮಸ್ತ್ ಬಂಗಡೆ ಮನ್ಪುನ. ಸೊ ಇರೆಗ್ ಒಂದು ಎಂಚ ಸ್ಟಾರ್ಟ್ ಅನ್ಪಂಡ ಲಕ್ಷ್ಮಿ ಬ್ಯಾನರ್ ಮಾತ್ರ ನಮ್ಮ ಲಕ್ಷ್ಮಿ ಬ್ಯಾನರ್ಲ ಕಿಶೋರ್ ಶೆಟ್ಟನ ಮಲ್ಲ ಸಾಕಾರ ಉಂಡು ಅವು ಬುಡ್ನ ಬಾಕಿದ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ದಾದೊಂದು ಉಂಡ ಪೂರ ಎಂಕಲೇವು ಲೋ ಬಜೆಟ್ ಎಂಕಲೆ ಅದುಪ್ಪಡು ಎಂಕಲ್ ಒಂಜಿ ಶೇರ್ ಪ್ರೊಡ್ಯೂಸರ್ ಅದುಪ್ಪಡು ಮಕ್ಕುಂಬೇರ ಅದುಪ್ಪಡು ಆರ ಅದುಪ್ಪಡು ಅಡದೊಕ ಎಡಿಟರ್ ಅದುಪ್ಪಡು ಕ್ಯಾಮರಾಮ್ಯಾನ್ ಅದುಪ್ಪಡು ಅಡದೊಕ ಬೇಲೆ ಮನ್ಪುನ ಆರ್ಟ್ ಡಿಪಾರ್ಟ್ಮೆಂಟ್ ದಕ್ಕಲ್ ಪೂರ ಎಂಕಲೆ ಸೇರ್ದು ಮಲ್ತಿನ ಅಂಚಿನ ಪಿಕ್ಚರ್. ಸೊ ಎಂಕಲ ಟೀಮೇ ಎಲ್ಲಿಯ ಹೊಸ ಟೀಮ್ ಎಂಕಲ್ ಸ್ಟಾರ್ಟ್ ಮಲ್ತಿನ ಅಂಚಿನ. ಸೊ ಎಂಕಲ್ನ ಮಸ್ತ್ ಪೂರ ಟೀಮ್ ಸೇರ್ದು ಮಲ್ತಿನ ಅಂಚಿನ ಸುರುತ್ತೊಂಜಿ ಅನಾರ್ಕಲಿ ಪಿಕ್ಚರ್ ಅಂತ ಮನೋಲಿ. ಎಂಚ ಟೀಮ್ ದಕ್ಕಲ ಬಗ್ಗೆ ಒಂಚೂರು ಏರ್ ಮಾತಾಡ್ತಾರೆ. ಟೀಮ್ ದಕ್ಕಲ ಬಗ್ಗೆ ಪನೋಡು ನಾಡ ನಮಕ್ ಸ್ಟಾರ್ಟ್ ಮಾಡ್ನಾಗ ನಮ್ಮತ್ತೆ ಆ್ಯಸ್ ಯೂಶ್ವಲ್ ಎಕಡೆ ಪನ್ಲಕ ನಮ್ಮ ಪಿಕ್ಚರ್ದ ಪುದರ್ ಮಾತ್ರ ಅನಾರ್ಕಲಿ ಒಂಜಿ ರಿಜಿಸ್ಟರ್ ಆದಿತ್ತು ಲಕ್ಕುಮೇಡು ಇದು ಬೊಕ್ಕ
ಇರೆಗ್ ಸ್ಟಾರ್ಟ್ ಮನ್ಪರೆ ಫಂಡಿಂಗ್ ಶೂಟ್ ಸ್ಟಾರ್ಟ್ ಆಯ್ರೆ ಫಂಡ್ ಬೋರ್ಡು ಫಂಡ್ಗೋಸ್ಕರ ಎಂಕಲ್ ಫುಡ್ ಇರ್ತದಲ್ಲ ಆತಿತ್ತತ್ತು ಕ್ರೌಡ್ ಫಂಡ್ ಹಿಡ್ದಲಾಗ ಫುಡ್ ಇರುತ್ತೆ ಎಂಕಲ್ ಇನ್ನಿಕ್ ಒಂತೆ ಅಕ್ಕಲ್ನ ಒಂತೆ ಮುಕ್ಕಲ್ನ ಫ್ರೆಂಡ್ಸ್ ಆಗ ಎಂಕಲ್ ಡಿಗ್ರಿದು ಒಂಜಿ ಬ್ಯಾಚ್ ಇತ್ತಂಡು ಪಾಸ್ಡ್ ಔಟ್ ಅದು ವಿದೇ ಬೈದಿನ ಎಂಕಲ್ ಪೂರ ಸೇರಿದ ಒಂದು ಸ್ಟಾರ್ಟಪ್ ಲಾಕ ಒಂಜಿ ಮಲ್ತಿಲಾಕ ಆತುಂಡು ಹಿಡ್ದಕ್ಕೆ ಒಂದು ಪೂರ ಎಂಕಲ್ ಇಂಡಸ್ಟ್ರಿ ನೆಕ್ ಆಲ್ಬಮ್ ಪೂರ ಮಂತೊಂದಿತ್ತು ಒಂಜಿ ಹಿಡ್ದು ಮುಂಜಿ 30-35 ಆಲ್ಬಮ್ ಸಾಂಗ್ ಮಲ್ತ ಲಾಸ್ಟ್ ಎಂಕಲ್ ಹಿಟ್ ವರ್ಕ್ ಮಲೆನಾಡು ಸೇಮ್ ಟೀಮ್ ಮಲೆನಾಡು ವರ್ಕ್ ಮಲ್ದಿನಂಚಿನ ಸೊ ಇರೆಗ್ ಅವುಡ್ನ ಆಟಡ್ ಇತ್ತ ಬತ್ತಿನ ಬರತ್ ಆಟಡ್ ಅದುಪ್ಪಡು ಹಿಡ್ದವಾಗ ಅಸೋಸಿಯೇಟ್ ಅದುಪ್ಪಡು ಹಿಡ್ದವಾಗ ರೈಟಿಂಗ್ ರೈಟಿಂಗ್ ಸುದೇಶ್ ಪೂಜಾರಿ ಅದುಪ್ಪಡು ಹಿಡ್ದವಾಗ ಇರೆಗ್ ಮ್ಯೂಸಿಕ್ ಟೀಮ್ ಅದುಪ್ಪಡು ಪೂರದ ಬತ್ತಿನ ಪೂರ ಎಂಕಲ್ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ಇನ್ವೆಸ್ಟ್ ಹಿಡ್ದ ಬಕ್ಕ ಒಂಜಿ ಕೋ ಪ್ರೊಡ್ಯೂಸರ್ ಬತ್ತೇರಿ ಹಿಡ್ದ ಬಕ್ಕ ಲಾಸ್ಟ್ಗೆ ಲಂಚುಲಾಲ್ ಪ್ರೊಡ್ಯೂಸರ್ ಆಯ್ರಿ ಯಶೋದ ಸಂಜೀವ ಕೊಟ್ಟಿಯನ್ ಪ್ರೊಡ್ಯೂಸರ್ ಆಯ್ರಿ ಸೊ ಪೂರ ಆದ್ ಇರೆಗ್ ಸಿನಿಮಾ ರಿಲೀಸ್ ಮನ್ಪೆರ ಏತ್ ಬಜೆಟ್ ಬಿಡು ಆತ್ ರೆಡಿ ಮಲ್ತದ ಒಂಜಿ ಹಂತದ್ದು ಸಿನಿಮಾ ರೆಡಿ ಮಂತ್ ಕಂತ ಉಂತದ ಎಡ್ಡ ಇರೆಗ್ ಇತ್ತದಾದ ಅನ್ಪೆರೆ ಎಡ್ಡ ರೆಸ್ಪಾನ್ಸ್ಲ ತಿಕ್ಕೊಂಡು ಉಂಡು ಇರೆಗ್ ರಿಯಾಕ್ಷನ್ಸ್ಲ ದಯಪಂಡ ಕಮೆಂಟ್ ಮಸ್ತ್ ಸುಲಭ ಪಂಡ್ರ ಅಂದ ಮಸ್ತ್ ಈಸಿ ಆಪನ್ ದಯಪಂಡ ಯಾನ್ ಫೈನಲ್ ಮಾತ್ರ ತೂಪಿನ ಅಂದ್ ಅಂದ್ ಫೈನಲ್ ಔಟ್ಪುಟ್ ಯಾನ್ ತೂಪಿ ಯಾನ್ ಕಮೆಂಟ್ ಮಾಡ್ತೀನಿ ಮಿಸ್ಟೇಕ್ಸ್ ಮಸ್ತ್ ಸಾಮಾನ್ಯ ಓಕೆ ಒಂಜಿ ತುಳು ಆಡಿಯನ್ಸ್ ಅದು ತುಳು ಪ್ರೇಕ್ಷಕ ಅದು ಎಂಕ್ಲಿಗೆ ದಾದ ಆಪನ್ ಪಂಡ ನಿಕ್ಲ ಪ್ರಯತ್ನ ಮಸ್ತ್ ರಿಜಿಸ್ಟರ್ ಆಪನ್ ಅಲ್ಪ ದಯಪಂಡ ಪುನ ಪದ್ರಾಡು ಥಿಯೇಟರ್ನ ಪತ್ತೊಂದು ನಮ್ಮ ಪುಟೆ ರೋಡು ಅರಕ್ಕಬ ರೋಡು ಕರೆಕ್ಟ್ ಐತ ನಡು ಒಂಜಿ ಆತ ಕಮೆಂಟ್ ಜಾರ್ದು ಓಪನ್ ನಕ್ಲು ಬೇತೆ ಕರೆಕ್ಟ್ ತೂ ಒಂದನೇ ಪಾತ್ರ ನಕ್ಲು ಬೇತೆ ಕರೆಕ್ಟ್ ಐನ್ ಪೂರ ಪಂತರ್ ನಿಕ್ಲು ಕರೆಕ್ಟ್ ಪೂರ ಪಂತ ಪಾಯಿಂಟ್ ಬಿಡ್ತಿಜ ಪೂರ ಡೋಸ್ ದೀದೆ ಪಂತರ್ ಪೂರ ಶೋಭಿನ ಪ್ರೆಸೆಂಟೇಷನ್ ಮಸ್ತ್ ಎಡ್ಡೆ ಐತನ ಶೋ ಕಾಂಡು ಓಕೆ ಸೊ ನೆಕ್ಸ್ಟ್ ಇರ್ನ ಈ ಏನ ಆರ್ಟಿಸ್ಟ್ ಎಂಚ ನಿಕ್ಲ ಸೆಲೆಕ್ಷನ್ ಹಿಂಗೆ ಆರ್ಟಿಸ್ಟ್ ಸೆಲೆಕ್ಷನ್ ಮಾಡಿ ಆ ಟೈಮ್ ಹಿಂಗೆ ಪ್ಲಾನ್ ಮಲ್ತೊಂದಿತ್ತು ಏರ್ನೆಕ್ ಈ ಸ್ಕ್ರಿಪ್ಟ್ಗೆ ಸೂಟೇಬಲ್ ಅಂದ್ರೆ ಅಡುಮುಜಿ ಕೊರ್ದಿತ್ತ ಪ್ರೆಸೆಂಟ್ ಮನ್ಪರೆ ಸೊ ಎಂಕ್ಲೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇದೆ ನಿಜ್ಜಿ ಮಕ್ಕಳು ಜಿಂಜಾವು ಜೇರಿ ಸೊ ಒರಿ ಸಿನಿಮಾನ ಫಸ್ಟ್ ನಿಂಗು ನೋಡು ನಿಂಗದು ಬೊಕ್ಕ ಜೀವ ಗೋರುಡೈಕ್ ಅಂಚಿನ ಆರ್ಟಿಸ್ಟ್ ಏರಲ್ಲ ತಾವು ಕ್ಯಾರೆಕ್ಟರ್ ಹೋಗ್ತಾ ಡೈರೆಕ್ಟರ್ನ ಕ್ಯಾರೆಕ್ಟರ್ ಇಟ್ಪನ್ ಏರುಲ್ಲಿರ ಡೈರೆಕ್ಟರ್ ಬನ್ನ ರಪ್ಪ ನೆನಪನ್ ಶೋಭರಾಜ್ ಪಾವೂರ್ ಅದು ಅನ್ಪೇರು ಒನ್ ಆಫ್ ದ ಬೆಸ್ಟ್ ಡಿಸಿಷನ್ ಎಂಕಲ್ ಮಲ್ತೀನಿ ಹಿಂದೆ ಪನೋಲಿ ಎಂಕ್ಲೆ ಟೀಮ್ ಹಿಡಿದು ಓವರ್ ಆಲ್ ಸ್ಕ್ರಿಪ್ಟೆಡ್ ಶೋಭರಾಜ್ ರಿಜಿಸ್ಟರ್ ಆಪೇರು ಪಂಡ ರಿಜಿಸ್ಟರ್ ಪಂಡ ಅವು ಶೋಭರಾಜ್ ಮೂವ್ ಅಂತ ಶೋಭರಾಜ್ ಎಂಕ್ ಲಾಸ್ಟ್ ಪೋರ್ಷನ್ಸ್ ಮತ್ತೆ ಎಂಕ್ ತೂನಾಗ ನಮ್ಮ ಏರ್ನ ದಿಯಾ ಫಿಲ್ಮಡು ನಮ್ಮ ಪೃಥ್ವಿನ ಒಂದು ಶೇಡ್ಸ್ ಎಂಕ್ ಲಾಸ್ಟ್ ಮಾತಾಡ ಸೊ ಪಂಡ ಆ ನಿಯರೆಸ್ಟ್ ಅದು ಅಮ್ಮ ತೀರ್ಪೋಪನ ಸಿಚುವೇಶನ್ ಟೋಟಲ್ ಎಂಕ ಒಂಜಿ ಪಂಡ ಶೋಭಿನ ಎಂಕಲ್ ಮಸ್ತ್ ಎಲ್ಲಿ ಹಿಡ್ದು ತೂತೀನಿ ಡ್ರಾಮಾ ಡುಪ್ಪನ ಹಿಡ್ದು ತೂತೀನಿ ಸೊ ಶೋಭಿನ ಒಂಜಿ ಜರ್ನಿ ಆರು ಬದಲಾಯಿನವು ಆರು ಮೆಚೂರ್ ಆತಿ ನಾವು ಒಯ್ತು ಜೀವಡ ಆಕ್ಟಿಂಗ್ ಮೆಚೂರ್ ಆತಿ ನಾವು ಸೊ ಇನಿಕ್ ಬಹುಶಃ ಫಿಲ್ಮ್ ಉಡಾರ್ ಮಸ್ತ್ ಎಫರ್ಟ್ ಭಯಂಕರ ಜೀವ ಕೊಡ್ತಾರೆ ಆಕ್ಚುಲಿ ಸ್ಕ್ರಿಪ್ಟ್ ದ ಬಗ್ಗೆ ಡಿಫ್ರೆಂಟ್ ಆಯ್ನ ಪ್ರೆಸೆಂಟೇಷನ್ ಒಂದು ಎಂಚ ಇರೆಗ ಸ್ಕ್ರಿಪ್ಟ್ ದ ಬಗ್ಗೆ ದಾದ ಪಂಡೈತೆ ಕೆಲವರಿಗೆ ಕುಡ್ಲಾಡು ಪೂರ ಇರೆಗ್ ಒಂಜಿ ಒಂದ್ಸಾರ ಪಾಸಿಟಿವ್ ಕಮೆಂಟ್ ಇತ್ತು ನಮ್ದ ಒಂಜಿ 10-20 ನೆಗೆಟಿವ್ ಕಮೆಂಟ್ ಉಪ್ಪುಂಡು ನೆಗೆಟಿವ್ ಕಮೆಂಟ್ ದಯಪಂಡ ಹಾಕಿ ಬೇಗ ಒಯ್ತಾರೆ ಪಿಕ್ಚರ್ ತೂಯರೆ ಅರ್ಥ ಫಸ್ಟ್ ಗೈಡ್ ಡಿಸ್ಕ್ಲೇಮರ್ ಬರ್ಪು ಮಂಜುರೈ ಮೂಳೂರ್ನ ಎಂಚ ಮೊಕ್ಕೈತ ಒಂಜಿ ಚೂರಿರ್ ಕಾನ್ಸಂಟ್ರೇಷನ್ ತಪ್ಪಾರನೇ ಬಿಲ್ಕುಲ್ ಪಿಕ್ಚರ್ ಅರ್ಥ ಆಪುಚಿ ಫಸ್ಟ್ ದ ಸೀನ್ ಮಿಸ್ ಆಯ್ನ ಓಪನಿಂಗ್ ಕೆಲವರು ಲೇಟ್ ಬರ್ಪೇರು ಕೆಲವು ಮಸ್ತ್ ಆಡಿಯನ್ಸ್ಗೆ ಬುದ್ಧಿ ಉಂಡು ಲೇಟ್ ಬರ್ಪುನು ಪಣ ಇರೆಗ್ ಬೋರ್ಡಿಂದತ್ತು ಟ್ರಾಫಿಕ್ ಲೈಟ್ ನೈಟ್ ಬಂದು ಲೇಟ್ ಆಪುಂಡು ಸುರುತ್ತ 5 ನಿಮಿಷ ಮಿಸ್ ಬಂದಲ್ಲ ಪಿಕ್ಚರ್ ಅರ್ಥ ಆಪುಚಿ ಪಿರೋರನ್ನು ತೋಡ್ ಬರ್ತದೆ ಅವರಿಗೆ ಅಂಚೆ ಹಿಂಗೆ ಸ್ಕ್ರಿಪ್ಟಿಂಗ್ ಪ್ಲಾನ್ ಮಾಡ್ದೆ ಎಂಕಲ್ ಆ ಟೈಮ್ ದಯಪಂಡ ಒಂದು ಆ್ಯಕ್ಚುಲಿ ಸ್ಕ್ರಿಪ್ಟಿಂಗ್ ಪ್ಲಾನ್ ಮಾಡಿದಿನತ್ತ ಸರ್ ಒಂದು ಹೆಂಗೆ ಆಡಿಯನ್ಸ್ಗೆ ಏನು ದಿನ ಒಂದು ಎಂಕಲ್ಲ ಆಬ್ವಿಯಸ್ಲಿ ಆಡಿಯನ್ಸ್ ವಿದೇ ಪುನಃ ಮಸ್ತ್ ಕಮೆಂಟ್ಸ್ ಬಂದ್ಬಿಟ್ಟು ಚೇಂಜಸ್ ಬೋರ್ಡು ಕೊಡ್ತಾ ಚೇಂಜಸ್ ಅದನ್ನು ಇಲ್ಲೇ ಮಟ್ಟ ಚೇಂಜಸ್ ಮಲ್ತದೆ ಎಂಕಲ್ ನಮ್ಮ ದಾದ ಪನ್ಪೇರು ನೆಕ್ ದುಂಬುದ ರಡ್ಡು ಮುಂಜಿ ಪ್ರೆಸ್ ಮೀಟಲ್ಲಿ ನಾವೇ ಪಂತಾನು ಅಂಚ ಮಲ್ದೆ ಅವು ಕಂದೆ ಒಂದು ಕಂದ ದೇವೇರ್ ನಜ ಪನ್ಪುಜ ಸರ್ ಆಡಿಯನ್ಸ್ ದಾದ ಚೇಂಜಸ್ ಕೇಂದೇರ ಇಲ್ಲೇ ಮಟ್ಟ ಟ್ರೈ ಮಾಡ್ದೆ ಇಲ್ಲೇ ಮಟ್ಟಡ್ ಮಸ್ತಿ ಇಲ್ಲೇ ಮಟ್ಟಡ್ ಆ್ಯಂಡ್ ದಾದ ಪನ್ಪೇರು ಸ್ಕ್ರಿಪ್ಟಿಂಗ್ ಪ್ಲಾನ್ ಅನ್ನೋದು ಎಂಗ್ಲಿಗೆ ಇತ್ತು ಒಂದು ಇಂಚಿನ ಸ್ಕ್ರಿಪ್ಟ್ ಬರೋಡು ಒಂದು ಇಂಚಿನ ಪ್ಯಾಟರ್ನ್ ಬೋರ್ಡು ಆ್ಯಕ್ಚುಲಿ ಸತ್ಯಪುರಾಣ ಒಂದು ಕನ್ನಡ ಅದಿತ್ತಿನ ಸ್ಕ್ರಿಪ್ಟ್ ಎಂಕಲ್ ಕನ್ನಡ ಅದಿತ್ತಿನ ಸ್ಕ್ರಿಪ್ಟ್ ಎಂಕಲ್ ತುಳುಟು ಟ್ರೈ ಮಾಡಿದ್ದೀನಿ ಎಂಕಲ್ ಓಕೆ ಕನ್ನಡ ಅದಿತ್ತಿನ ಮೇಯ್ನ್ ಮೂಲತಃ ಅದನ್ನ ಆಡಿಯನ್ಸ್ ಉಪ್ಪನ 25 ಲಕ್ಷ ಆಡಿಯನ್ಸ್ ಉಪ್ಪನ ಹೆಂಗೆ ನೆಟ್ ನಮ್ಮ ಮಲೆನಾಡು ಸಾಂಗ್ 2.5 ಮಿಲಿಯನ್ ಹಿಟ್ ಬೋತು ಎಂಕಲ್ ಆ ಟೈಮ್ ಮಾಡಿ ಅಲ್ಲಿ ಆರ್ಗ್ಯಾನಿಕ್ ವ್ಯೂ ಕನ್ನಡದ ಅವಳು ಬಂದೊಂದು ಸಾಂಗ್ ಇತ್ತು ಅವು ಎಂಕಲ್ ಆಡಿಯನ್ಸ್ ಆತಿನ್ಬಿಡ್ದು ತುಳುಡ್ದ ಟ್ರೈಮ್ ಅಂತ ಬಂದ ಅಪ್ಪೆ ಭಾಷೆ ಸುರುತ್ತ ಪಿಕ್ಚರ್ ಒಂಜಿ ಪಿಕ್ಚರ್ ಪೊರ್ಲುಡುಗೋರುಡು ಎಂಕ್ಲೆ ದಾದಾನು ಒಂಜಿ ಪೊರ್ಲುಡುಗೋರುಡು ಯಾರಿದು ಬೊಕ್ಕ ದಾದಾನ್ ಪೇರು ನೆಕ್ ತುಂಬ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತಾನು ಕೋ ಡೈರೆಕ್ಟರ್ ಆದಿತ್ತಾನು ಪೂರ ಎಕ್ಸ್ಪೀರಿಯನ್ಸ್ ಒಟ್ಟು ಸೇರಿದು ಪಾಡಿದಿನ ಜನ ಪಿಕ್ಚರ್ ಎಂಕಲ್ಲ ಸೊ ತುಳುಟು ನಮ್ಮ ಟ್ರೈ ನಮ್ಮ ಒಂಜಿ ಉಪ್ಪುಣದು ಸರ್ ದಾದಾನ್ಲ ಇರೆಗ್
ನಮ್ಮಡ್ದ ಟ್ರೈ ಸ್ಟಾರ್ಟ್ ಆವಡು ಒಂಜಿ ರಿಜಿಸ್ಟರ್ ಆವಡು ನಮ್ಮಡ್ದ ಒಂಜಿ ರಿಜಿಸ್ಟರ್ ಆವಡು ದಾಯಗ್ ತುಳು ಇರಗ್ ಎತ್ತೋ ಇರು ಮೆಚ್ಯೂರ್ಡ್ ಆಡಿಯನ್ಸ್ ಉಲ್ಲಿರು ಪನ್ಪೆರತ್ತೆ ಮಸ್ತ್ ಮೆಚ್ಯೂರ್ಡ್ ಆಡಿಯನ್ಸ್ ಉಲ್ಲಿರು ತುರುಟು ಇರು ದಾದ ಪನ್ಪೇರು ನಮ್ಮ ಕುಡ್ಲಾಡ್ಲ ಉಡುಪಿಡ್ಲ ಇರಗ್ ಬೆಂಗಳೂರು ಬರ ಎಂಚ ಪಾತಿರೋರು ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಕಾಸರಗೋಡು ಜಿಲ್ಲೆ ಬುದ್ಧಿವಂತರ ಜಿಲ್ಲೆ ಎಂದು ಪನ್ಪೇರು ಮೂಲ ಮಾತ ಪಿಕ್ಚರ್ ಮಾತ್ರ ಇಷ್ಟ ಆಪುಜಿ ಮೂಲ ಓಣ್ಲೊಂಜಿ ಪಿಕ್ಚರ್ ಇಷ್ಟ ಆನಂದಾಂಡ ಅವು ಇರಗ್ ಓಲ್ಲ ರೀಚ್ ಆಪುನು ಅಂತ ಅರ್ಥ ಸಿಂಗಲ್ ಪಂಡ ಬಲವಂತಡು ಅಕ್ಲಕ್ಲೇದು ಒತ್ತೋನು ನಮ್ಮ ಏತಮಲ್ಲ ಸ್ಟಾರ್ ನಮ್ಮನ ಅಲ್ಪ ಬೈಕ್ ಇಡ್ಕೊಂಡು ಇಂಚಿದ ನಮ್ಮ ಸೀದಾ ಹೋಪ ಮೈಕ್ ಬೂರ್ ಒಂದು ನಂಗೆ ಇಷ್ಟ ನಂಗೆ ಇಷ್ಟ ಅಣ್ಣ ಬೋಪಣ ಬುಕ್ಕೋರೆ ಬಂದ ಆಕ್ಚುಲಿ ಫಿಲ್ಮ್ ಮನ್ಪನ ಒಂಜಿ ವಿಷಯ ಒಂಜಿ ನಮ್ಮನೆ ಡೆಲಿವರಿ ಆಯ್ಲಕ್ಕ ನೀ ಬಾರಿ ಬಂಗದ ಡೆಲಿವರಿ ಬೆಡ್ ರೆಸ್ಟ್ ಇಡ್ ಮತ್ತೆ ಡೆಲಿವರಿ ಆಯ್ಲಕ್ಕ ದಯಬಂಡ ಒಂಜಿ ಲಾಸ್ಟ್ ಅಂದ ದಡಬ ಟೆನ್ಷನ್ ಪ್ರತಿ ಸೆಕೆಂಡ್ಲ ಪ್ರತಿ ವಿಂಡುಲ ಶುರು ಆಪುಂಡು ಟೆನ್ಷನ್ ಎಲ್ಲ ದಾದಾಪುಂಡು ರಿಲೀಸ್ ಆಯ್ಬೇಕು ಒಂಜಿ ಆತ ಟೆನ್ಷನ್ ದಯಬಂಡ ನಿಕ್ಲಿಗೆ ಗೊತ್ತುಂಡು ಥಿಯೇಟರ್ದ ಫಸ್ಟ್ದ 60-40 50-50 30-70 ಇಂಚ ಪೂರ ಸ್ಟಾರ್ಟ್ ಆಪುಂಡು ಸೊ ಅದ ಮಟ್ಟ ಬಲಿತನ್ನ ಮಾತ್ರ ನಮ್ಮ ಪಾಡ್ನ ಬಂಡವಾಳ ನಂಗೆ ಬರೆಯರ ಸಾಧ್ಯ ಸತ್ಯ ಸೊ ರಿಲೀಸ್ ಅದ ಟೈಮ್ ಅದ ಬಗ್ಗೆ ರಿಲೀಸ್ ದ ಟೈಮ್ದ ಬಗ್ಗೆ ಪಂಡ ಇರಿಗೆ ಅಕಡೆ ಫಸ್ಟ್ ಓಪನ್ ಮನ್ಪುನ ಪಂಡರ್ ಸಿನಿಮಾ ತೂಬ್ದು ಲಾಸ್ಟ್ ಕಮೆಂಟ್ ಮನ್ಪುನಕಲ್ ನಮ್ಮ ತೂದು ಪನ್ಪುನಕಲ್ ಸತ್ಯ ಸರ್ ಅವು ಇರು ಪಂಡ ಪಾತೆರ ದಯ ಪಂಡ ನೀ ಪಾತೆರ ಈ ಮೂಮೆಂಟ್ ದಯ ಪನ್ನೊಂದುಲ್ಲೇ ಪಂಡ 200 ರೂಪಾಯಿ ಕೊಡ್ದು ಪಿಕ್ಚರ್ ತೂಪನ ಮಸ್ತ್ ಸುಲಭ ಸರ್ ಕಾರದ ಮೆತ್ತು ಅದಾದ ಸಾವಿ ನಾನು ಚೂರು ಹಂಚಿ ಮನ್ಪಡಿತ್ತು 200 ರೂಪಾಯಿ ಕೊಡ್ದು ಮಲ್ಲ ಸರ್ ನಾರ್ಮಲ್ ಆಡಿಯನ್ಸ್ ಬರ್ ತೂಪೇರು ಸಿನಿಮಾ ಆಯ್ತಾ ಪಿರೌಡೈನ್ 200 ರೂಪಾಯಿದ ಸಿನಿಮಾ ಕೊರ್ದು ಥಿಯೇಟರ್ದ ಪ್ರೈಸ್ ದಾದ ಕೊರ್ದು ಮಂತೊಂದುಲ್ಲೆ 180 150 200 ರೂಪೀಸ್ ಕೊರ್ದು ಟಿಕೆಟ್ ಪ್ರೈಸ್ ಐನ್ ಸಿನಿಮಾ ಒರಿ ಆಡಿಯನ್ಸ್ ಬತ್ತು 2 ಗಂಟೆ ಕುಲ್ಲು ತೋಡೊಂದು ನಮ್ಮ ಬಂಗವೈದತ್ತು ಸರ್ ರಡ್ಡ ವರ್ಷ ವಾ ಮಗಕ್ಲ ಗೊತ್ತು ಉಪ್ಪುಜಿ ಸರ್ ಅಪ್ರಿಸಿಯೇಷನ್ ಐನೇ ಮಲ್ಪೊಡ ಐನಿ ಆಕ್ಚುअल ಎಂಜಿನ ಪಂಡ ಎಂಕ್ ಬೊಕ್ಕ ಒಂಜಿ ಪ್ರತಿ ಸರ್ತಿ ಶೋಭಿ ಬನ್ನಾಗಲ ಎಲ್ಲ ಶೋಭಿಲ ಪಾತ್ರ ಮಸ್ತ್ ಸರ್ತಿ ಎಂಕ್ ಪಾತ್ರ ಅವಕಾಶ ಕೊರ್ನ ಮಾತ್ರ ಅನುಭವ ಎಕ್ಸಾಕ್ಟ್ಲಿ ನಾನು ಒಂಜಿ ಚೇಂಜಸ್ ಮಿಸ್ಟೇಕ್ ಒಂಜಿ ಸಕ್ಸಸ್ ಅನ್ನ ನಾನು ಒಂಜಿ ನಡೆದಿಟ್ಟ ಪ್ರೊಡಕ್ಷನ್ ಆಬ್ವಿಯಸ್ಲಿ ಸೊ ಅವು ಇಂಪಾರ್ಟೆಂಟ್ ಸೊ ಪ್ರಯತ್ನನೇ ಮಲ್ತಜಿನ 100% ನಮ್ಮ ರೆಡಿ ಕಾಟಾಚಾರ ಮಲ್ಪದು ಪ್ರಯೋಜನ ಏತೋ ಜನ ಪಾಡು ನಮ್ಮ ತೀಟ ತೀರ್ಸ ಬಟ್ ಐತ ಒಟ್ಟಿಗೆ ಇಂಜಿನ ಬಂಡ 100% ಪ್ರತಿಯೊರೆಗ್ಲ ಹಂಬಲಪ್ಪಣ ಇಂಜಿನ ಬಂಡ ಎನ್ನ ಇತ ನಿಕ್ಲೆ ಕಾಸು ಪಾಡ್ನ ಹಿಡ್ದವರ ನಿಕ್ಲೆ 100% ಉಪ್ಪು ಐಟ್ ದಾಲ ಪಾತ್ರ ನಿಜ ಬಡ ಕಾಸು ಪಾಡ್ನ ನಿಕ್ಲ ಆತ ಆಲೋಚನೆ ಮಂತು ಉಪ್ಪರ್ ವಿಷಯ ಬೋಡಾದ ಮಲ್ತೊಂದಿಲ್ಲ 5 ರೂಪಾಯಿ ಖರ್ಚು ಮಾಡ್ಮನ ಆಲೋಚನೆ ಮಂತು ಏನೋ ಪ್ರೊಡ್ಯೂಸರ್ ಮತ್ತೊಂದತ್ತ ನಿಖಲ್ನ ಸ್ವತಃ ನಿಕ್ಲಿ ಸೊ ಎಂಕ್ ಸಾಂಗ್ದ ಬಗ್ಗೆ ಮಸ್ತ್ ಅಪ್ರಿಸಿಯೇಷನ್ ಉಂಡು ಎಂಕ್ ಅವಲ ಲವ್ ಸಾಂಗ್ ಅಂತೂ ಒಂಜಿ ಏಪಗ್ಲು ಒರಿಯು ದಯಪಂಡ ಕೆಲವು ಸಾಂಗ್ಸ್ ನಮ್ಮ ಓಪನ್ ಅದು ಎಂಕ್ಲು ಒಂಜೆ ಏನೋ ಪ್ರೇಕ್ಷಕ ಅದು ಅನ್ಪನು ಕೆಲವು ಸಾಂಗ್ಲು ಎಂಚ ಥಿಯೇಟರ್ ಪಿದೆ ಬಂದಾಗನೆ ಮರತು ಮಗ ಈರ್ನ ಮುಖಸ್ತುತಿಗೆ ಎದುರು ಮಸ್ತ್ ಜನ ಪನೋಲಿ ಬಟ್ ಎಂಚಿನ ಬಂಡ ಸಾಂಗ್ ಅವಕ್ಕೆ ಏನಾಗ ಅವು ಎಂಚಿನ ನಿಖಿಲ್ನ ಫಿಲ್ಮ್ ಹಿಡಿತಾನ ಲವ್ ಸ್ಟೋರಿ ಆತೇ ಹದ ಬೆಚ್ಚಡು ಓಪನ್ ಅಂಚಿನ ಸೊ ಆ ಬೆಚ್ಚಗೆ ತಕ್ಕನೆ ಆ ಲವ್ ಸಾಂಗ್ ಒಂಜಿ ಬಾರಿ ಶೋಕದ ಎಂಕ ಹಿಡಿದು ಮಸ್ತ್ ಇಷ್ಟ ಆತೀನಿ ಶೋಭಿನ ಕಾಸ್ಟ್ಯೂಮ್ ಎಂಕ್ ಮಸ್ತ್ ಇಷ್ಟ ಅಂದ ಪಂಡ ಒಳ್ಳೆ ಒಂಜಿ ಎಕ್ಸಾಜುರೇಷನ್ ಸೀರ ಆರಾಮ್ಸೆ ಇತ್ತು ನಾವು ಒಂಜಿ ನಾರ್ಮಲ್ ನಮ್ಮ ಮಿಡ್ಲ್ ಎಂಜಿನ ಲೋ ಬಜೆಟ್ ಡೇ ನಮ್ಮ ಇತ್ತನ ಇಲ್ಲ ಇತ್ತನ ಹಾಕಲನ ಐಕೆ ಸಮಾಧಾನ ಮುಲ್ಲ ಓಕೆ ಸರ್ ಎಂಚಾಯ್ತು ಸುರ್ಕಾದು ಎಂಚು ಮನ್ಪುನ ನಮ್ಮ ಡೈರೆಕ್ಟರ್ ಹೆಚ್ಚಿನ ಸ್ಕ್ರಿಪ್ಟ್ ಇಂಕ್ ಬಂದಾಗನೆ ಸ್ಕ್ರಿಪ್ಟ್ ಬರ್ಪನೆ ಹಿಡ್ದು ಬಂದ ಇಂಕ್ಲು ಮಲೆನಾಡು ಒಟ್ಟಿಗೆ ವರ್ಕ್ ಮಲ್ತೀನಿ ಹಿಡ್ದು ಇಂಕ್ಲು ಡಿಸ್ಕಷನ್ ಸ್ಟಾರ್ಟಿಂಗ್ ಹಿಡ್ದೆ ಡಿಸ್ಕಷನ್ ಇತ್ತು ಮಲೆನಾಡು ಮಲ್ಪನಾಗನೆ ಇಂಕ್ಲು ಇಂಚಿನ ಉಂಡು ಸೊ ಯಾನ್ ಅಲ್ಪರ್ದೆ ಪ್ರಿಪೇರ್ ಅವಂತ ಸೊ ಆ ಸ್ಟಾರ್ಟಿಂಗ್ ಜರ್ನಿ ಇರೋದು ಒಟ್ಟಿಗೆ ಎತ್ತಿನ ಹಿಡ್ದು ಇಂಕ ಹರ್ಷಿತ್ನ ವರ್ಕಿಂಗ್ ಸ್ಟೈಲ್ ಗೊತ್ತು ಓಕೆ ಸೊ ಇರ್ ಪನ್ಲಾಕನೆ ಎಂದಟ್ ಒಂಜಿ ಸಟಲ್ ಆ್ಯಕ್ಟಿಂಗ್ ನಮ್ಮ ಶೋಭರಾಜ್ ಸರ್ ಅವಳು ಅದು ಹೀರೋಯಿನ್ ಮಧುರ ಬಂದು ಅಕ್ಕಲ್ನ ಸಟಲ್ ಆ್ಯಕ್ಟಿಂಗ್ ಇರ್ ಜಾಸ್ತಿ ಮಲ್ಪೊಡುಂದಿಜ್ಜಿ ಮ್ಯೂಸಿಕ್ಲ ಓಕೆ ಇದು ಎಂದಟ್ ಓವರ್ ಆಲ್ ಪಾತಿರ್ನ ನಮ್ಮ ಆರ್ಟಿಸ್ಟ್ ಅಕ್ಕಲು ಎಂಕ್ ಟೆನ್ಷನ್ ಕೊಡ್ತಾರೆ ದಯವಿಟ್ಟು ಅಕ್ಕಲು ಆತ ಪರ್ಫಾರ್ಮೆನ್ಸ್ ಎಡ್ಡೆ ಕೊಡ್ತಾರೆ ಎಂಕ್ ಸ್ಕೋರಿಂಗ್ ಅನ್ನಗ ಅಕ್ಲ ಪರ್ಫಾರ್ಮೆನ್ಸ್ನು ತೂದೆ ಅನ್ನೋ ಶಾಯ್ ಮೊಕ್ಕಲು ಇಂಚ ಅಂತ ನನಗೆ ಮ್ಯೂಸಿಕ್ ಕಮ್ಮಿ ಅಂತಂದ ಅಕ್ಲ ಇಂಪ್ಯಾಕ್ಟ್ ಕಮ್ಮಿ ಆಯ್ರ ಬಲ್ಲಿಂದ ಓಕೆ ಸೊ ಸಾಂಗ್ ವೈಸ್ ಬರ್ತನಲ್ಲತ್ತ ಲವ್ ಸಾಂಗ್ ನಮಕ್ ಇಂಚೆನೆ ಬೋಡಿತ್ತು ಪಡ್ಡ ಒಂಜಿ ಲೋಕಲ್ ಫೀಲ್ అందులో ಬೋರ್ಡ್ ಇಂಚಿನ ಒಂದು ಪೇರು ಆ ಸ್ವೀಟ್ನೆಸ್ಲ ಬೋರ್ಡ್ ಸಾಂಗ್ ಪ್ಲಸ್ ಆ ವಿಜುವಲ್ಸ್ಗೆ ಮ್ಯಾಚ್ ಆವಡು
ಎಸ್ ವಿಜುವಲ್ಸ್ ನಮ್ಮ ಕಲಶ ಒಂದೆರಡು ಶೂಟ್ ಮಾಡ್ತದ ಆ ಬ್ಯೂಟಿಫುಲ್ ನೇಚರ್ ನಮಗೆ ಕ್ಯಾಪ್ಚರ್ ಮಾಡ್ಕೊಡು ನಾಡ ಈರ್ನ ಒಂಜಿ ಬೀಜ ಮೇಲೆ ಮಸ್ತ್ ಇಷ್ಟ ಆದಿತ್ತು ನಾವು ಬಂಡ ಆರೊಂಜಿ ಗುಡ್ಡೆದ ನಡುಟು ಇಂಚ ಬಲ್ತ ಪೇರೆ ಡಾಮರ್ ರೋಡ್ ಒಂಜಾರು ಒಂಜಿ ಸಾಂಗ್ ಒಂಜಿ ಕ್ಲಿಪ್ ಬರ್ಪಣ ಇಂಚ ಆ್ಯಕ್ಚುಲಿ ಮಸ್ತ್ ಪಂಡ ಅಲ್ಪ ಉಂತುಂಡು ಸೊ ಥ್ರೂಔಟ್ ಸಾಂಗ್ ಎಂಚ ಆತನ ಪಂಡ ಒಂಜಿ ಒಂಜಿ ಎನ್ನ ಕೈ ತಡ್ಕೊಳ್ಳೋನ್ ಹಾಕ್ಲ ಕೆಲವರು ಪಾನ್ಪುನಕ್ಕೆ ಈರು ತಾರ ಮರ ನಮ್ಮನ್ ಶಬ್ದ ಅನ್ಪವಲ್ಲ ತಾರ ಮರ ಹಾಕುನು ಪಂಡ ಆಮೇಟ್ ಈಮೇಟ್ ಪೂರಾ ಡಿಗ್ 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 ಬಂಡದಿಜ್ಜಿ ಆ ಸಾಂಗ್ ದ ಫ್ಲೋ ಎಂಚ ಸೂತಿಂಗ್ కొంచెం నాతేలాగి పోందుండు సో రిజిస్టర్ ఆపను ప్రతి ఓ నేచర్ ఆత పొర్లు ఇత్తన ನಂಗೆ ರಿಜಿಸ್ಟರ್ ಆವಡತ ಸೊ ಮಸ್ತ್ ಖುಷಿ ಆತನ ಆ ಸಾಂಗ್ ಮಸ್ತ್ ಎಡ್ಡೆ ಬರ್ತನೆ ಎಂಕ್ ಲಾಸ್ಟ್ದ ಈರ್ನ ಪ್ಯಾಥ ಸಾಂಗ್ ಮಸ್ತ್ ಲಾಯ್ಕ್ ಆನ್ ಆ್ಯಕ್ಚುಲಿ ನೈಟ್ ಈರು ಪನ್ನ 100% ಕರೆಕ್ಟ್ ಈರ್ನ ಹೆಂಗೆ ಗೊತ್ತು ಈರು ಸಾಂಗ್ ಶುರು ಮಾಡ್ತಾರ ಶೋಭಿ ಶುರು ಮಾಡ್ತಾರೆ ಹೆಂಗೆ ಗೊತ್ತು ಅಂತಿಂತು ಒಂಜಿ ಟಗ್ ಆಫ್ ಆರ್ ಇತ್ತು ಅಲ್ಪ ಅವು ಬಂಡ ಒಂಜಿ ಕಾಂಬಿನೇಷನ್ ಪೋಡೆ ಅಂಡ್ ಬಂಡ ಸ್ಕ್ರೀನ್ ಹಿಡಿತೂನಾಗ ಇರ್ನ ಕಟ್ ಪನ್ಲಕನೆ ಪರ್ಫಾರ್ಮೆನ್ಸ್ ವೈಸ್ ತೂನಾಗ ಇರೇ ಕ್ಲೈಮ್ಯಾಕ್ಸ್ ಆ ಲಿಫ್ಟ್ ಕೊಡ್ಜಿಂಡ ಹೆಂಗೆ ಮೇರ್ ಬರ್ತದೆ ಆಕೆ ಓಕೆ ದಯ ಬಂಡ ಸ್ಕ್ರೀನ್ ಅಂಚಡ್ ಕೊಡ್ತಾರೆ ಪರ್ಫಾರ್ಮೆನ್ಸ್ ಪ್ರೆಸೆನ್ಸ್ ಅನ್ಸುತ್ತೆ ಆರಾಕನ ಮತ್ತೆ ತಿನ್ನೋಡ ಅಂಚದ ಬಟ್ ಎಗೇನ್ ಹೆಂಗೆ ಒಂಜಿ ಮಸ್ತ್ ಚಾಲೆಂಜಿಂಗ್ ಆಂಡ್ ದಯ ಬಂಡ ಯಾನು ಸಿಂಪಲ್ ಅದು ಬಂದ ನಮ್ಮ ಕಾಮಿಡಿನ ಪನ್ನೊಂದು ಬತ್ತಂಡಲ್ಲ ಕಾಮಿಡಿ ಹಿಡಿದ್ಲ ಮಾತೆರೆಗಳು ಒಂಜಿ ಥೀಮ್ ಕೊರೊಂದು ಬೈದ ಇತ್ತ ಎಂಚ ಬಂಡ ಇರೆಗ್ ಕಡೆಲು ಉಪ್ಸ್ಬಾರ್ದು ಕಾಮಿಡಿ ಐತ ಮಲ್ಲೇಜ್ ವರ್ಕೌಟ್ ಅಮ್ಮ ಅಂಚ ಎಂಕಲ್ ಸ್ಟಾರ್ಟಿಂಗ್ ಎಲ್ಲ ವರ್ಕಿಂಗ್ ಪ್ರಾಸೆಸ್ ಇತ್ತಿನ ಎಂಚ ಇತ್ತ ಶೋಭರಾಜ್ ಸರ್ ಆವಡು ಅತಿ ಜನ ನವೀನ್ ಪಾಟೀಲ್ ಸರ್ ಆವಡು ದೀಪಕ್ ಸರ್ ಆವಡು ಬೋಳಾರ್ ಸರ್ ಆವಡು ಅಕ್ಲೆಗೊಂದು ಒಂಜಿ ಥೀಮ್ ಪ್ರಿಪೇರ್ ಮಾಡ್ತಿತ್ತ ಬೋಳಾರ್ ಒನ್ನ ಇಂಕ್ಲೆಂದು ದಯಪಂಡ ಅವು ರಿಜಿಸ್ಟರ್ ಆವಡು ಒಂದು ಇತ್ತು ಸೊ ಅಂಚಾದ ಎಂಕಲು ಮ್ಯೂಸಿಕ್ ಪ್ಲಾನಿಂಗ್ ಇನ್ಸ್ಟ್ರೂಮೆಂಟ್ಸ್ ಬೊಕ್ಕಲ್ಲ ಹಿಡಿದಲ್ಲ ಮುಖ್ಯ ಎಂಜಿನ ಬಂಡ ಈರು ಮಾತ್ರ ಪಿರೋಡು ದಾದ ಬಾತಿರ ಇನ್ನು ಪೂರ ಸ್ಕ್ರೀನ್ ಬಾತಿರ್ದಾರ ನೀವು ಅಂಚಾದ ದಾದ ಬಂಡ ತೂಪನೆ ಒಂಚೂರು ಓಲ ಒಂಚೂರು ಕಂತಲೆ ಕಾಪುಣ ಒಂಚೂರು ಕುಲೋನ್ಲೆ ನಮ್ಮ ಆಡಿಯನ್ಸ್ ಹೆಂಗೆ ಕಂತಲೆ ಕಾಪುಣ ಅದ ನಾನು ಹೆಂಗೆ ಪಂತಿರೋದ ನಾನು ಅದು ಆಡಿಯನ್ಸ್ ತೂಪನ ಕ್ಲೇ ಪನ್ನ ಬೇರೆ ಮ್ಯೂಸಿಕ್ ಡೈರೆಕ್ಟರ್ ಹೆಂಗೆಲ್ಲ ಬಿಡ್ತಿಜಾರು ಬಂದು ನಿಗಳು ಪಿಕ್ಚರ್ ತೂದು ಬಂದಾಗ ಗೊತ್ತಾಗ್ಬಿಡು ಬಟ್ ಏನೆಲ್ಲ ಬಿಡ್ತಿಜಾರ ಒಂಜೀಗ ಪಾಯಿಂಟೆಡ್ ಹೆಂಗೆ ಬಂದು ಒಂದೊಂದು ಸತ್ಯ ರೋಹಿತ್ ದಾದ ಪಂಡ ಅಂತೂ ಯಕ್ಷಗಾನದ ಅಭಿಮನ್ಯು ಕಾಲಾಗತ್ತೆ ಅಭಿಮನ್ಯು ಕಾಲಾಗಡ ಅಭಿಮನ್ಯುವರಿಗೆ ರೈಸ್ ಅಂಡಲ್ಲ ಆಟ ರೈಸ್ ಒಂದು ಎಕ್ಸಾಕ್ಟ್ಲಿ ನೆಕ್ಸ್ಟ್ ಮಾತಿರ್ಲ ಇತ್ತನ ಮಾತ್ರ ದಯಪಂಡ ಐಟ್ ಏನು ಆ್ಯಕ್ಚುವಲ್ ಪನ್ಬಿಡು ಒಂಜಿ ಪರ್ಟಿಕ್ಯುಲರ್ ಕೆಲವು ಕಥಾ ವಸ್ತುಲು ನೆಟ್ ಅಂಚಾತ್ ಒಂಜಿ ಎಂಕಲ್ ಪಿದೆ ಪನ್ನ ಪನಂತ ಫುಲ್ ಸ್ಟ್ರಾಂಗ್ ಟೀಮ್ ಉಂಡು ಅಲ್ಲ ಓಲ ವೀಕ್ ಟೀಮ್ ಆತ್ ಪಂಡ ಆರ್ಟಿಸ್ಟ್ನಾಗ್ಲು ಅಂಚಂಚಿನ ಆರ್ಟಿಸ್ಟ್ನಾಗ್ಲು ಉಲ್ಲೇರು ಸೊ ನೆತ್ತನಡುಟ್ಟು ಒಂದು ಎಡ್ಡೆ ಸ್ಟೋರಿ ಲೈನ್ ಪತ್ತೊಂದು ಐಡ್ದಲ್ಲಿ ಇಂಪಾರ್ಟೆಂಟ್ ಐತೆ ಪ್ರೆಸೆಂಟೇಷನ್ ಓರೋರು ನಮ್ಮ ಪ್ರೆಸೆಂಟೇಷನ್ದೇ ತಪ್ಪ ನಮ್ಮ ಒಯ್ನು ಓಲು ಕಾನೋಡ ಏನು ಕಾನವಂದ ನಮ್ಮ ತಪ್ಪ ಇಂಚಿನ ಆಯ್ತು ಫಿಲ್ಮುಲ್ ನಮ್ಮ ಉದಾಹರಣೆ ಆತನ ಯಾರ ಬಗ್ಗೆ ಎಲ್ಲ ಬಿಡಿಸಿದ್ದೆ ಬಣ್ಣ ಅಕ್ಲ ಎಫರ್ಟ್ಗೆ ನಮ್ಮ ಏಪಲ್ ಒಂಜಿ ರೆಸ್ಪೆಕ್ಟ್ ಉಂಡು ಸೊ ಅಲ್ಲೇ ಎಂಜಾಯ್ ಆಯ್ತಾನೆ ಶುರುಕು ದೀಪ ಚಿಮಿನಿ ಇವತ್ತೊಂದು ಬರೇ ಶುರು ಅನ್ಪುನಾರ ದೀಪ ಚಿಮಿನಿ ಪತ್ತೊಂದು ಬೈದೆ ಅವನ ಕನಪಾದಿನಿ ನಮ್ಮ ಡೈರೆಕ್ಟರ್ ಸರ್ ದಾಯಪಂಡ ಎನ್ನ ಪ್ರಕಾರ ಯಾನ್ ಆ್ಯಕ್ಟಿಂಗ್ ಮೆಟೀರಿಯಲ್ ಅತ್ತ ಯಾನ್ ಆ್ಯಕ್ಚುಲಿ ಸಿಂಗರ್ ಯಂಕ್ ಆ್ಯಕ್ಟಿಂಗ್ ಯಾನ್ ಕೇಂದ್ರೆ ಸುರುಕೆ ಯಾನ್ ಮನ್ಪೋಲ್ಯ ಏನರ್ದ ಆಪುಣ ಯಾನ್ ಮಂದೆ ಒಂದೆರಡು ದುಂಬು ಶಾರ್ಟ್ ಫಿಲ್ಮ್ಸ್ ಟೆಲಿಫಿಲ್ಮ್ಸ್ ಬೊಕ್ಕ ಬಿರ್ದಿದ ಕಂಬಳ ಪನ್ಪಿನ ಒಂಜಿ ಚಿತ್ರ ಐಟ್ಲ ಆ್ಯಕ್ಟ್ ಮಂದೆ ಬಟ್ ಯಾನಾಡ ಈ ತೆಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ಪಾವಲ್ಲಿ ಏನರ್ದ ಆಪುಂಡು ಪಂದು ಮನ್ಪಾದಿನ ಸಿನಿಮಾ ಉಂಟು ಪೂರೇರ್ಲ ಪಣ ಪೂರೇರ್ನೆಲ್ಲ ರಿವ್ಯೂಸ್ ತೊನ್ನಗ ಕೇರ್ನಾಗ ಮಸ್ತ್ ಖುಷಿ ಆಪುಂಡು ಪೂರೇರ್ಗ್ಲ ಇಷ್ಟ ಒಂದೊಂದು ಚಿತ್ರ ಬಟ್ ಒಂದು ಎನ್ನರ್ದ ಹತ್ರ ಒಂದು ಪಿದೈ ಬೈದಿನ ಪರ್ಫಾರ್ಮೆನ್ಸ್ ಅತ್ತ ನೆತ್ತ ಪಿರಾವ್ ಡೈರೆಕ್ಟರ್ ಸರ್ನ ಒಂದಿತ್ತು ಅಂದ್ರೆ ಡೈರೆಕ್ಟರ್ ಸರ್ನ ಪೋಡಿಗೆ ಪೂರೇರ್ಗ್ಲ ಗೊತ್ತಿನ ಡೈರೆಕ್ಟರ್ ಸರ್ ಎಂಚ ಅಂದ ಮಸ್ತ್ ಕಿ ಅರೆಗಿಂಚ ಬರೋಡು ಪಂಡ ಅವು ಬರೋಡಿ ಅವು ಆಕ್ಟರ್ಸ್ ಅಂದತ್ತು ಬಾಕಿದ ಪೂರ ಒಂದಿಟ್ಟಿಲ್ಲ ಬತ್ತಜಿಂದ ನಾಟಕ ಎಲ್ಲದ ಶೂಟಿಂಗ್ ನೆಟ್ ದಾಲಾಲ್ ಪರ ನೆಟ್ ಹೊರ ಮಿತ್ ಬತ್ತನವರ ಶೂಟಿಂಗ್ ಆನ್ ಬಂದ ಮುಗಿನ ಕತೆ ಕೊಂಚ ಒಂಜಿ ವಿಷನ್ ಉಪ್ಪುನತ್ತೆ ಡೈರೆಕ್ಟರ್ ಒಂಜಿ ವಿಷನ್ ನಮ್ಮ ಮಾತ ಸಾತು ಕೊರೋಡ ಆರ್ಟಿಸ್ಟ್ ಆಡು ಇಂಚಿ ಮ್ಯೂಸಿಷಿಯನ್ಸ್ ಆಡು ಆಕ್ಚುಲಿ ಐನ ಇಂಚಿ ಮಸ್ತ್ ವಿಷಯಗಳು ಬಂದಾಗ ತುಳು ಫಿಲ್ಮ್ಗೆ ಆಡಿಷನ್ ಮಲ್ಪೇರು ಆಡಿಷನ್ ಮಲ್ತ ಈಗ ದುಂಬೆ ಹಾಕಲ ಆರ್ಟಿಸ್ಟ್ ಮತ್ತೆ ಫಿಕ್ಸ್ ಆದವನು ಪಕ್ಕ ಪಕ್ಕಡೆ ಆಡಿಷನ್ ಮಲ್ಪೇರು ಇಂಚಿನ ಪಂಡ ಏತೋ ವಿಷಯ ಎಲ್ಲ ಆತನ ಆಡ ಆಡಿಷನ್ ಬಂದು ಪುನಃ ಉದಾಯ ಎಂದು ಬಂದ ಎನ್ನ ಪ್ರಕಾರ ನಿರ್ದೇಶಕನ ಕಲ್ಪನೆ ಪುನು ಆಗ ಆರ್ಟಿಸ್ಟ್ ಐತಿ ಇಂಪಾರ್ಟೆಂಟ್ ಹಿಡ್ದಿಲ್ಲ ಆ ಪಾತ್ರಗಾಯ ಸೂಟ್ ಆಪೇನ ಅಂಚಿನ ಜನ ಕೂಡ
ಕರೆಕ್ಟ್ ಇತ್ತೆ ನಮ್ಮ ತುಳು ರಂಗಭೂಮಿಡೋಡು ಯಾನ್ ಏರ್ ನಮಗೆ ಕಮೆಂಟ್ ಮಾಡ್ಕೊಣ ತೆಲಿಪಾರ್ಲ ಬುಲ್ಪಾರ್ ಒಪ್ಪನ ಏಕೈಕ ವ್ಯಕ್ತಿ ಬಂಡ ಪಡೀಲ್ ಮಾತ್ರ ಎಕ್ಸಾಕ್ಟ್ಲಿ ಅರೆ ಏತ ತೆಲಿಪಾರ್ ಆತ ಬುಲಿಪೋಲೆ ರೀ ಅವು ಇತ್ತು ಅಂಚಿನ ರೋಲ್ ಪಣ ನಾವು ಪಡೀಲ್ರೇ ಬೋಡಾಪಣ ಬೊಕೊಂದು ಕೆಲವು ಪರ್ಟಿಕ್ಯುಲರ್ ರೋಲ್ ಮೆಂತ ಡಿಪೆಂಡ್ ಆದ್ಕೊಂಡು ಸೊ ನಾನೊಂದು ಜಾತಿ ವಿಷಯ ಪಾತಿರ್ಬೆ ಮುಂಚಿನ ಬ್ರೇಕ್ ತಗೊಂಡು ಎಕ್ಸಾಕ್ಟ್ಲಿ. ಆತ್ಮೀಯ ಸ್ಪಂದನವಾಹಿನಿಯ ವೀಕ್ಷಕರೇ, ಅನಾರ್ಕಲಿ ಚಿತ್ರತಂಡದ ಆ ಒಂದು ಜರ್ನಿ ಹೇಗಿತ್ತು, ಅದರಲ್ಲಿ ಪಟ್ಟ ಕಷ್ಟಗಳೇನು, ಹೊಸ ಅನುಭವಗಳು ಹೇಗೆ, ತೆರೆ ಮೇಲೆ ಮೂಡಿ ಬರೋದಕ್ಕೆ ಮುನ್ನ ಮನಸ್ಸಿನಲ್ಲಿರೋ ಟೆನ್ಷನ್ಗಳೇನು, ಇದೆಲ್ಲದರ ಬಗ್ಗೆ ಇಷ್ಟೊತ್ತು ಮಾತಾಡಿದರೆ. ಇನ್ನೊಂದಷ್ಟು ವಿಚಾರಗಳನ್ನು ಹಂಚಿಕೊಳ್ಳಿಕ್ಕಿದೆ, ಅದಕ್ಕೆ ಮುನ್ನ ಸಣ್ಣ ವಿರಾಮ. ಆತ್ಮೀಯ ಸ್ಪಂದನವಾಹಿನಿಯ ವೀಕ್ಷಕರೇ, ಅನಾರ್ಕಲಿ ವಿಶೇಷ ಕಾರ್ಯಕ್ರಮಕ್ಕೆ ವಿರಾಮದ ಬಳಿಕ ಮತ್ತೊಮ್ಮೆ ಸ್ವಾಗತ. ಚಿತ್ರತಂಡದ ಜೊತೆ ಒಂದಷ್ಟು ಮಾತುಗಳನ್ನು ಹಂಚಿಕೊಳ್ತಾ ಇದ್ವಿ, ಅವರ ನೆನಪುಗಳನ್ನು ಹಂಚಿಕೊಳ್ತಾ ಇದ್ವಿ. ಒಂದು ಚಿತ್ರ ಯಶಸ್ಸನ್ನು ಪಡೆಯೋದಕ್ಕೆ ಲೈಟ್ ಬಾಯಿಂದ ಹಿಡಿದು ನಿರ್ದೇಶಕರವರೆಗೂ ಎಲ್ಲರ ಕೊಡುಗೆ ಇರುತ್ತೆ. ಅವರವರ ಪಾಲಿನ ಕೆಲಸ ಅವರವರು ನಿಷ್ಠೆಯಿಂದ ಮಾಡಿದಾಗ, ಸಂಪೂರ್ಣವಾಗಿ ಅದಕ್ಕೆ ಒಪ್ಪಿಕೊಂಡಾಗ ಒಂದು ಅದ್ಭುತ ಚಿತ್ರ ಬರೋದಕ್ಕೆ ಸಾಧ್ಯ ಆಗುತ್ತೆ. ಇಲ್ಲೂ ಆಗಿದ್ದಷ್ಟೇ, ಎಲ್ಲರೂ ಸೇರಿದ್ದಾರೆ, ಎಲ್ಲರೂ ಸೇರಿ ತಯಾರಿಸಿದಂಥ ಅದ್ಭುತವಾದಂಥ ಚಿತ್ರ ಇದು. ಸೊ ಈಗ ಅವ್ರ ಜೊತೆ ಮಾತಾಡೋದಕ್ಕೆ ಮುನ್ನ ಒಂದು ಸಲ ಜನರ ಪ್ರತಿಕ್ರಿಯೆ ಹೇಗಿದೆ ನೋಡ್ಕೊಂಬರೋಣ. ಮೇಡಮ್, ಫಿಲ್ಮ್ ಸರ್, ಫಿಲ್ಮ್ ಸೂಪರ್. ಫಿಲ್ಮ್ ಬಗ್ಗೆ ರಿವ್ಯೂ ಸರ್, ಫಿಲ್ಮ್ ಬಗ್ಗೆ ನನಗೆ ಗೊತ್ತಾದ ನಾನು ಹೇಳ್ತೀನಿ, ನನಗೆ ಅರ್ಥ ಆದ ನಾನು ಹೇಳ್ತೀನಿ. ಫಿಲ್ಮ್ ಬಗ್ಗೆ ನಿಮ್ಮ ಅಭಿಪ್ರಾಯ? ಫಿಲ್ಮು ಎಲ್ಲ ಚೆನ್ನಾಗಿತ್ತು, ಎಮೋಷನು ಎಲ್ಲ ಹಿಡಿದು ಮುಖ್ಯವಾಗಿ ಒಂದು ಕಲೆಗೆ ಏನು ಶಕ್ತಿ ಇದೆ, ಅಥವಾ ಒಂದು ಕಲೆಯಿಂದ ಒಂದು ಮೆಡಿಸಿನ್, ಯಾವುದೇ ಮೆಡಿಸಿನ್ ವರ್ಕೌಟ್ ಇದ್ದಾಗ ಈಗ ಅದು ನಮ್ಮ ದಕ್ಷಿಣ ಕನ್ನಡದಲ್ಲಿ ಕಲೆ, ಈ ಟಾಸೆ ಪೆಟ್ಟು ಅದೆಲ್ಲ ಒಂದು ಮನಸ್ಸಿಗೆ ಅದನ್ನು ದೈಹಿಕ ಕೊಡುವ ಮದ್ದಿಂದ, ಮನಸ್ಸಿಗೆ ಕೊಡುವ ಮದ್ದಿಂದ ಬೇಗ ಹುಷಾರಾಗ್ತದೆ. ಹಾಗೆ ಈ ಕಲೆಯಿಂದ ಎಂಥವನ್ನು ಸರಿ ಮಾಡ್ಬೋದು, ಈ ಥರ ಒಂದು ಟೆಕ್ನಿಕಲ್ ತುಂಬ ಚೆನ್ನಾಗಿದೆ. ಒಟ್ಟಿನಲ್ಲಿ ಒಳ್ಳೆ ರೇಟಿಂಗ್ ಕೊಡ್ಬೋದು. ಫಿಲ್ಮ್ ಬಗ್ಗೆ ನಿಮ್ಮ ಅಭಿಪ್ರಾಯ ಹೇಗೆ? ಏನೇನು ರಿವ್ಯೂ ಫಿಲ್ಮ್ ಬಗ್ಗೆ ರಿವ್ಯೂ ಏನು ಹೇಳಿ? ಏನಿಲ್ಲ ಅಂದರೆ ನಾರ್ಮಲ್ ಆಗಿತ್ತು, ಏನಿದೆ ಅಷ್ಟು ಕಾಮಿಡಿ ಅಂದರೆ ನಾರ್ಮಲ್ ಕಾಮಿಡಿ, ತುಂಬ ಎಮೋಷನ್ಸ್ ಇತ್ತು, ಒಳ್ಳೆ ಎಲ್ಲ ಒಳ್ಳೆ ಆ್ಯಕ್ಟ್ ಮಾಡಿದ್ದಾರೆ. ಇನ್ನು ಬ್ಯಾಡ್ ಕಾಮೆಂಟ್ಸ್ ಅಂತಿಲ್ಲ, ಗುಡ್ ಕಾಮೆಂಟ್ಸ್. ಸರ್, ಫಿಲ್ಮ್ ಬಗ್ಗೆ ನಿಮ್ಮ ಅಭಿಪ್ರಾಯ ಏನು ಸರ್? ಒಳ್ಳೆಯದಾಗಿದೆ. ಖುಷಿದೆ ಡೈರೆಕ್ಟರ್. ಒಂದು 2 ಆಲ್ಬಮ್ ಅವ್ರು ಮಾಡಿದ್ದಾರೆ. ಅದಕ್ಕೆ ಮುಂಚೆ ನನ್ನ 2 ಆಲ್ಬಮಲ್ಲಿ ಅವರೇ ಡೈರೆಕ್ಷನ್ ಮಾಡಿದ್ದಾರೆ. ಇವಾಗ ಫಿಲ್ಮ್ ಮಾಡಿದ್ದಾರೆ, ತುಂಬ ಒಳ್ಳೆಯದಾಗಿದೆ. ಇನ್ನೂ ಸಹ ಒಳ್ಳೆಯದಾಗಿ ಮಾಡಲಿ ಅವರು. ಫಿಲ್ಮ್ ಬಗ್ಗೆ ನಿಮ್ಮ ಅಭಿಪ್ರಾಯ? ಸೂಪರ್ ಮೂವಿ, ಮಾತೆಲ್ಲ ತೂಡು ಎಡ್ಡೆ ಮೂವಿ. ಒಂದು ಓದು ಬತ್ತಿನಾಗ ಒಂದು ಬಿನತ್ತೆ ಎಡ್ಡೆ ಮೂವಿ, ಮಾತೆಲ್ಲ ತೂಡು. ಸರ್, ಮೂವಿ ಬಗ್ಗೆ ನಿಮ್ಮ ಅಭಿಪ್ರಾಯ ಏನು ಸರ್? ಟೀಮ್ ವರ್ಕ್ ಮೆಸೇಜ್ ಇಲ್ಲ ಸರ್ ಇದಕ್ಕೆ? ಕಲಾವಿದರ ಬಗ್ಗೆ ಮೆಸೇಜ್, ಕಲಾವಿದರಿಗೆ ಮಸ್ತ್ ಒಂದು ಬರುತ್ತೆ. ಫಿಲ್ಮ್ ಅದೆಲ್ಲ ಒಂದು ಫಿಲ್ಮ್ ಅದು ಖುಷಿ ಅಲ್ಲ. But that's the same, like the way they have given the whole direction was a beautiful one. Music ಒಂದು direction, everything, movies artists acting, everything was perfect. I would like to request everyone to come and watch this movie. Enjoy the movie. ಅಮ್ಮನೊಂದು ಬೆಂಬಲ ಆಗ್ಬೋದು ಅಂತ ಮಾಡ್ತಾರೆ. ಮಾತ್ರ ಫ್ಯಾಮಿಲಿ ಸಮೇತ ತಗೊಳ್ಳಿ. ಹೋದ್ರೆ ರೆಡ್ಡಿ ಮಾತ್ರ ಯಾನೊಂಜಿ ಕಲಾವಿದ ಮನ್ಪಿನಿಂದ ತುಳು ಇಂಡಸ್ಟ್ರಿ ಪಂಡ ತುಳುತ ಫಿಲ್ಮ್ ತೆಪ್ಪರೆ ಮಸ್ತ್ ಬಂಗ ದಯಕ್ ಪಂಡ ತುಳುವೇರು ಮಸ್ತ್ ನೆಟ್ಟದಾಲ ಒಂದು ಇಚ್ಚೇರು ದಯಕ್ ಪಂಡ ಒಂದೇ ಜನಸಂಖ್ಯೆ ಪೂರ ಥಿಯೇಟರ್ ಪೂರ ಜಾಸ್ತಿ ಇಚ್ಚೆ ಅಣ್ಣ. ಈ ಅನಾರ್ಕಲ್ಲಿ ಇಂದು ಪನ್ಪಿನ ಫಿಲ್ಮ್ದ ಬಗ್ಗೆ ಪನ್ನಡು ನಂದ ಅನಾರ್ಕಲ್ಲಿ ಮಸ್ತ್ ಶೋಕಾಣಿಂಗ್ ಫಿಲ್ಮ್ ದಯಕ್ ಪಂಡ ನಂದ ಈ ನಮ್ಮ ಮಸ್ತ್ ಫಂಕ್ಷನ್ ಈ ಅನಾರ್ಕಲ್ಲಿ ನಲಿಪಾವೇರು ಆಯ್ತು. ಈ ಮ್ಯೂಸಿಕ್ ಅದು ಕೂಡ ಮಸ್ತ್ ಧ್ವಜಪಾದೇರು ಅವತ್ತಂದಿಟ್ಟು ಮಸ್ತ್ ಆ್ಯಕ್ಟರ್ ನಕ್ಕಲ ಒಂದು ಆ್ಯಕ್ಟಿಂಗ್ ಡಿಫ್ರೆಂಟ್ ಆಗ್ತದೆ ಜಾತಿರು. ಈವನ್ ಅರವಿಂದ್ ಕೂಲರ್ ಆದ ಪಡ, ನಮ್ಮ ರವಿಂಡಿ ಪಡೀಲ್ ಆದ ಪಡದಿಂದ ಬೇರೆ ನಮ್ಮ ಪಾವೂರ್ ಆದ ಪಡ ಮಕ್ಕಳೇನು ಶೋಭರಾಜ್ ಪಾವೂರ್ ಆದ ಪಡ ಮಕ್ಕಳು ಆ್ಯಕ್ಟಿಂಗ್ ಮಸ್ತ್ ಡಿಫ್ರೆಂಟ್ ಆದ ಒಂದು ಫಿಲ್ಮ್ ಒಂದು ಎಮೋಷ್ನಲ್ ಉಂಡು ಪಂಡ
ಪಂಡ ಇಷ್ಟಪಡ್ತಾರೆ ಭಾರಿ ಶೋಕದ ಫಿಲ್ಮ್ ಮಾತೆಲ್ಲ ಥಿಯೇಟರ್ ಸರ್ 100% ಏಟ್ ಮಾರ್ಕ್ ಕೊಡಲಿ ಈಗ ಕೊರಲಿ ಕೊಂಚ 90% ಮಾರ್ಕ್ ಕೊರಲಿ 90% ಮಾರ್ಕ್ ಕೊರಲಿ ಅಂಚೆ ಅದು ಮಾತೆಲ್ಲ ಬರ್ತದೆ ಸರಿ. ನೋಡಿದ್ರಲ್ಲ ವೀಕ್ಷಕರೇ, ಇಂತಹ ಅದ್ಭುತವಾದ ಕಮೆಂಟ್ಗಳು ಸಾವಿರ ಬಂದಿವೆ. ಹಾಗಿದ್ರೆ ಚಿತ್ರತಂಡ ಒಂದಷ್ಟು ಏನು ಹೇಳ್ತಾರೆ, ಒಂದು ನಿಟ್ಟುಸಿರನ್ನು ಸ್ವಲ್ಪ ಮಟ್ಟಿಗೆ ಬಿಡ್ಬೋದು ಅಂತ ಕಾಣ್ತಾ ಇದೆ. ಬಹುಶಃ ಬೇರೆ ಕಡೆ ಒಂದಷ್ಟು ಚಿತ್ರವನ್ನು ರಿಲೀಸ್ ಮಾಡುವಂಥ ಯೋಚನೆಗಳು ಡೈರೆಕ್ಟರ್ಗಿದೆ. ಓಡಾಡಿದ್ದಾರೆ, ಸಾಕಷ್ಟು ಓಡಾಡಿದ್ದಾರೆ. ಮಲೆನಾಡು ಅನ್ನುವಂತಹ ಒಂದು ಅದ್ಭುತ ಸಾಂಗಿನ ಜೊತೆ ಜನರ ಜೊತೆ ಬೆರೆತವರು ಹರ್ಷಿತ್ ಸೋಮೇಶ್ವರ ಇವರು. ಸೊ ಆರಡಕ್ಕೇನಗ ತುಂಬದ ಪ್ಲಾನ್ ದಾದ ರಿಲೀಸ್ದ ಬಗ್ಗೆ ಉಡುಪಿ ರಿಲೀಸ್ ಮಾಡ್ತಾರೆ ಅಂದು ಉಡುಪಿದ ರಿಲೀಸ್ ಆಯ್ಪಂಡ ಇಂಗ್ಲೆ ಪೊಯ್ ವಾರ್ಡ್ ಇಂಗ್ಲೆ ಕಲ್ಪನಾ ದಿಕ್ಕಿಜಿ ಕಲ್ಪನಾ ಇಂಗ್ಲೆಗ್ ಕೃಷ್ಣ ಪ್ರಣಯಸಕ್ಕೆ ಎಡ್ಡ ಬಲ್ತು ಇತ್ತಿಂಡದವರ ಕಲ್ಪನಾ ಒಂದು ಇಂಗ್ಲೆಗ್ ತಿಕ್ಕಿಜಿ. ಸೊ ಈ ವಾರ ಒಂಜಿ ಎಡ್ಡ ಪ್ಲಾನ್ ಇದೆ ಪಂಡ ಕಲ್ಪನಾ ಮಸ್ತ್ ಗ್ಯಾದರಿಂಗ್ ಸೆಂಟರ್ ನಮ್ಮ ಉಡುಪಿದ ಸಾಧಾರಣ ಆಡಿಯನ್ಸ್ ಸ್ವಲ್ಪ ಹೊತ್ತು ಸೇರೊಂದಿಲ್ಲ. ಕುಡ್ಲದ ಜ್ಯೋತಿಲ ಅಂದು ಉಡುಪಿದ ಕಲ್ಪನಾ ಭಯಂಕರ ಕಲ್ಪನಾ ಬೋರ್ಡ್ ಕಲ್ಪನಾ ಡೇರೆ ಎಡ್ಡ ಸೆಂಟರ್ ಆಕ್ಚುಲಿ ಕಲ್ಪನಾ ఒక స్క్రీన్లో మస్తు క్వాలిటీలా ఇరగ దాదాపు పేరు ఇంక ఉడిపి వన్ ఆఫ్ ద ఫేవరెట్ థియేటర్ ఇంక యాజ్ అ డైరెక్టర్ ఇంక వన్ ఆఫ్ ద ఫేవరెట్ థియేటర్ ఒక దాదాపు పండుందంటే నెక్స్ట్ ಪ್ಲ್ಯಾನ್ ಆತೈತೆ ಮುಲ್ಬಾಯಿ ಬೆರಿಕೆ ಥರ್ಡ್ ವೀಕ್ ಎಲ್ಲ ರೆಸ್ಪಾನ್ಸ್ ಮುಲ್ತು ಕೈತಲ್ಲು ಕುಂದಾಪುರದಕ್ಕಲು ಆಲ್ಮೋಸ್ಟ್ ಬರ್ಪೇರು ಬಾರ್ಕೂರು ಬ್ರಹ್ಮವರದಕ್ಕಲು ಒಂಜಿ ವಾರ ಮೀನಿ ಕುಂದಾಪುರ ಪ್ಲ್ಯಾನ್ ಮನ್ಪೊಡೊಂದುಲ್ಲ ಕುಂದಾಪುರ ಪ್ಲ್ಯಾನ್ ಮನ್ಪೊಡು ಆಯ್ದು ಬೊಕ್ಕ ನೆಕ್ಸ್ಟ್ ಇಯರ್ಗೆ ಕಾಸರಗೋಡು ಮುಲ್ಲೇರಿಯ ಪೋಂದುಲ್ಲ ಆಯ್ದು ಬೊಕ್ಕ ಮಿತ್ತು ಶುಂಠಿಕೊಪ್ಪ ಆಯ್ದು ಬೊಕ್ಕ ನಮ್ಮ ತುಳುತ ಆಡಿಯನ್ಸ್ ಓಲೋಲು ಉಲ್ಲೇರ ತುಳುತ ಆಡಿಯನ್ಸ್ ಎನ್ನ ಆಡಿಯನ್ಸ್ ಓಲೋಲು ಉಲ್ಲೇರ ತುಳು ಬಸ್ ತುಳು ಪಿಕ್ಚರಕಲ್ ತೂವೋಡಿ ಇಂಕ ಅವು ಎನ್ನ ಈ ಸರ್ತಿ ಒಂಜಿ ಪ್ಲ್ಯಾನ್ ಆ್ಯಕ್ಚುಲಿ ದಾಪಣ ಅದು ಟ್ರೈ ಮಲ್ದತ್ತು ಅದನ್ನ ಒಂಜಿ ಡಿಫ್ರೆಂಟ್ ಬೋರ್ಡ್ ಒಂದು ಅಕ್ಲಿಕ್ಕೆ ಏನೇನೆ. ಸೊ ಇಂಕ ಅವು ಒಂಜಿ ಅಕ್ಲಿ ರೀಚ್ ಮನ್ಪದು ಕೊರಡು ಮನ್ಪಡು ಆಸೆ. ಸೊ ಐಕೆ ಡಿಸ್ಕಸ್ ಆವೊಂದುಂಡು ಸಚಿನ್ ಎಸ್ ಉಪ್ಪಿನಂಗಡಿ ಇಂಗ್ಲ ಡಿಸ್ಟ್ರಿಬ್ಯೂಟರ್ ಆರೊಂಜಿ ಪ್ಲ್ಯಾನ್ ಮಲ್ದೇರು. ಸಚಿನ್ ಎಸ್ ಉಪ್ಪಿನಂಗಡಿ ಅರ್ನೊಂಜಿ ಪ್ಲ್ಯಾನ್ ಉಂಡು ಅರ್ನೊಂದು ಥೀಮ್ ಉಂಡು ಅಕಾರ್ಡಿಂಗ್ಲಿ ಪ್ಲ್ಯಾನ್ ಪೋಂದುಲ್ಲ. ಸರ್ ಸಾಂಗ್ ಮಲ್ಪನಾಗ ಆ್ಯಕ್ಚುಲಿ ನಂಗೆ ತುಳು ಪಿಕ್ಚರ್ ನಂಗೆ ತಾಸಿದ ಬಿಟ್ಟು ಮತ್ತೆ ಇಚ್ಚಿಂದ ನಂಗೆ ಸಾಧಾರಣ ಓಲ್ ನಡಪೂಜೆ ಓಲ ಕೊರಲೆ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಕೊರಲೆ ಅಥವಾ ಮೇನ್ ನೆಟ್ಟೆ ಕೊರಲೆ. ಸೊ ನೆಟ್ ಈ ರೈಗಿರಿ ನಂದಿನಿದ ಬಗ್ಗೆ ಕೊಂಚ ಕ್ಯೂರಿಯಾಸಿಟಿ ದಾದ ಸರ್ ಇದು ಚೇಂಜಸ್. ಸೊ ಅವು ಒಂಜಿ ಆ್ಯಕ್ಚುಲಿ ಮಸ್ತ್ ಹೈ ಪಾಯಿಂಟೆಡ್ ಬರ್ಪುನ ಒಂಜಿ ಒಂದು ಸೀನ್. ಸೊ ಇಂಕ್ಲ ಎಂಚ ಪಂಡ ಆ್ಯಕ್ಚುಲಿ ಆ ಪ್ರಾಸೆಸ್ ಆತಿಲ್ಲ ಒಂಜಿ ಪಂಡ ಲವ್ ಸಾಂಗ್ ಪೂರ ಫಸ್ಟ್ ಮಲ್ತದು. ಸೊ ಹೆಂಗೆ ಕಾತೊಂತ ಲೈಕ್ ಫುಲ್ ಫುಟೇಜ್ ತಿಕ್ಕಂಡ ನಮಕ್. ಸೊ ಪ್ಲ್ಯಾನ್ ಆಲ್ರೆಡಿ ಗೊತ್ತಿತ್ತು ನಿಜ. ಸೊ ಫುಟೇಜ್ ಬತ್ತಿವಕ್ಕ ಆ ಇಂಟೆನ್ಸಿಟಿ ಉಂಡತ್ತೆ ಆಯ್ತಾ ನಲಿಪುನ ಇಂಟೆನ್ಸಿಟಿ ಅವರು. ಸೊ ಅಲ್ಪ ನಮಕ್ ಆ ಒಂದು ಬೋರ್ಡ್ ಆ ತಾಸದ ಪೆಟ್ಟು ಕೇರ್ನ ನೀರು ಥಿಯೇಟರ್ಡ್ ಆ ಒಂಜಿ ಫೀಲ್ ಬರೋಡು ಗೊತ್ತಾನೆ ಅಂಚ ಎಂಗ್ಲ ಮಿಕ್ಸಿಂಗ್ ಇಂಜಿನಿಯರ್ಗಳ ಹತ್ತೆ ಬಂತೀನಿ ಆರು ಪಂಡ ಬ್ಯಾಂಗ್ಳೂರ್ದಾರ ಗುವಾಹಟಿಡ್ ನಮ್ಮ ಮಿಕ್ಸಿಂಗ್ ಪೂರ ಮಲ್ತೀನಿ ಅಂಚ ಅದು ಅರೆಗ್ ಕುಡ್ಲದಂದು ಗೊತ್ತಿಚ್ಚಿ ಬಟ್ ಅರೆಗ್ ಟೆಕ್ನಿಕಲ್ ಅದು ಇಜ್ಜ ಮ್ಯೂಸಿಕಲಿ ನಾಲೆಜ್ ಉಂಡತ್ತೆ ಅಂಚ ಅದು ಯಾನ್ ಪಣಂತೆ ಎಂಕ್ ಥಿಯೇಟರ್ಡ್ ತಾಸೆ ರೋಲು ಪೆಟ್ಟು ಕಾಯೋಡು ಅಂಚ ನಮ್ಮ ಡೈರೆಕ್ಟರ್ ಅದು ಎಂಕುಲ್ ಬಳ್ಳ ಆಬ್ವಿಯಸ್ ನಮ್ಮ ಎಲ್ಲಿಯರ್ದು ತಾಸೆ ಡೋಲು ಕೇನಿನ ಫುಟ್ಬಾಲ್ ತಿನ್ನಕಲ್ಲ ಅಲ್ಪನೆ ಅಂಚ ಅವಕ್ಕೆ ನಮಕಿಗೆ ನಂಗೆ ಎಂಚ ಆಡೋಣ ಇಡೀ ಕುಡ್ಲದಕ್ಲೆಲ್ಲ ಅಂಚನೆ ಫೀಲ್ ಆಡೋದು ಎಂಕ್ಲೆ ಒಂಜಿ ಆಸೆ ಅಂಚ ಅದ ಐನಾತ್ ಒಂಜಿ ವಿಭಿನ್ನವಾದ ಮಲ್ಪೆರ ಟ್ರೈ ಮಲ್ತ ಅವೊಂಜಿ ಫ್ಯೂಷನ್ ಲಾಕ ಇತ್ತು. ಫ್ಯೂಷನ್ ಅಂತ ಪಂಡ ಎಂಚ ಅಂಡ ನಮ್ಮ ಲೋಕಲ್ ಫೋಕ್ ಇನ್ಸ್ಟ್ರೂಮೆಂಟ್ಸ್ ಓ ತಾಸೆ ಬಟ್ ಐತೊಟ್ಟಿಗೆ ನಮ್ಮ ಒಂಜಿ ಹಿಪ್ ಹಾಪ್ ಒಂಜಿ ಬೀಟ್ಸ್ ಉಂಡದೆ ಆ ಬೀಟ್ಸ್ ಒಟ್ಟಿಗೆ ಫ್ಯೂಷನ್ ಮಲ್ತೊಂಜಿ ಆಡಿಯನ್ಸ್ ಒಂಜಿ ಹೊಸ ಟೈಪ್ದಲ್ಲ ಪ್ರೆಸೆಂಟೇಷನ್ ಕೊರ್ಕ ನಂಚ ಪ್ಲ್ಯಾನ್ ಇತ್ತ. ಸೊ ಅವು ಎಡ್ಡೆ ಎಂಕ್ಲೆ ಆಡಿಯನ್ಸ್ ಅದು ತೂನಾಗಲ್ಲ ಆಯ್ತು ಫಸ್ಟ್ ಟೈಮ್ ರಿವ್ಯೂ ತೂನಾಗ ಆಡಿಯನ್ಸ್ ಅದು ಎಂಕ್ಲೆಗೆ ಫೀಲ್ ಆಡ ಓಕೆ ಅದು ಎಂಕ್ಲೆ ಎನ್ನಿಲ್ಲಕನೆ ಬೈದೆ ನಾ ಒಂಜಿ ಫೀಲ್ ಬೈದೆ ನಂಚ ಅದು ಅಂತೆ ಖುಷಿ ಉಂಟಾಯಿ. ಜೋಕ್ಲೊಟ್ಟಿಗೆ ಎಂಚ ಸುಧಾರ್ತಾರೆ ಹೆಂಗಿದೆ ಜೋಕ್ಲಿ ಚೂರು ತೂನ ಗೊತ್ತಾನೆ ಹೆಚ್ಚು ಜೋಕುಲ ಎಡ್ಡೆತ್ತೇರು ಅತ್ತದೆಲ್ಲ ಪೋಕುರಿ ಪಂದಿಜಂಡು ಖುಷಿ ಅವಂತು ಜೋಕುಲಟ್ಟಿಗೆ ಅಕ್ಲೆಕ್ಲೆ ಏನಂತು ನಂಗಂಚಿನ. ಓಕೆ ಸೊ ಒಂದೊಂಜಿ ಡಿಫ್ರೆಂಟ್ ಆಯ್ನ ಕ್ಯಾರೆಕ್ಟರ್ ದಯಪಂಡ ಫಸ್ಟ್ ಆಫ್ ಆಲ್ ಓಪನ್ ಆನಾಗ ಒಂಚೂರು ಹಿಂಗೆ ಮಲಯಾಳ ಶೇಡ್ ತೋಜೊಂದಿತ್ತು ಪಂಡ ಮಲಯಾಳ ಶೇಡ್ ನೀರು ಮಲಯಾಳ ಬಟ್ ಎಂಜಿನ ಪಂಡ ಗೋಲ ಒಂಜಿ ಆ ಫೀಲ್ ಬರ್ಪುಂಡು ಪಂಡ ದಾದ ಒಂಜಿ ಪಕ್ಕ ಸೀರಿಯಸ್ ಪೋಂದುಂಡು ಪಂಡ ಈರ್ ಪನ್ನೆಗನೆ ಫಸ್ಟ್ ತೋಜಿಂದ ಮಿಸ್ ಆಂಡ ಬೊಕ ಪೋಂಡು. ಸೊ ಎಂಕ್ಲು ಒಂಜಿ 4 ಗಂಟೆ ತುಂಬೆ ಓದಿತ್ತು ಪುರ್ಸೋತಿತ್ತು ಆ ಒಂಜಿ ಮೂಮೆಂಟ್ ಎಂಕ್ ಕೆಲವು ಶಾರ್ಟ್ಸ್ ಮಾತ ಮಸ್ತ್ ಎಡ್ಡೆತ್ತನು. ಸೊ ಈರೆಗ್ ಈ ಒಂಜಿ ಕ್ಯಾರೆಕ್ಟರ್ ಈತ್ ಡೆಪ್ತ್ ಆದ ಸ್ಕ್ರೀನ್ ಬರ್ಪುಂದಲ್ಲ ಗೊತ್ತಿತ್ತು ನೀರಿಗೆ
ಎಂಕ್ ಐಡಿಯಾ ನಿಜ ಪಂಡ ಒಂಜೇ ದಿನ ಟಾತಿನ ಶೂಟ್ ಒಂಜೇ ದಿನ ಫುಲ್ ಒಂಜೇ ದಿನ ಟಾತಿನ ಶೂಟ್ ಎಂಕ್ ದಾದಂದು ಪ್ಲಾನ್ ಇದ್ದೇನೆ ಪಡ ಸ್ಟೋರಿ ಪೂರ ಕೇಂದಿತ್ತ ಸ್ಟಾರ್ಟಿಂಗ್ ಒಟ್ಟಿಗೆ ಉಲ್ಲ ನಮ್ಮ ಪಂಡ ಭಯ ಮಟ ರಾತ್ರಿ ಜೋಕ್ಲು ನೆಕ್ ಸುದೆಕ್ ಪೂರಲ ಒಂಜೇ ದಿನ ದಾದ ಒಂದುಂಡು ಪಂಡ ಇಂಚ ಫುಲ್ ಇಡೀ ಸಿನಿಮಾಡಿ ಅನ್ ಬರ್ಪೆ ಈತ್ ಒಂಜಿ ದಿನ ಶೂಟ್ ಆದ ಎಂಗ ಅವು ದಾಲ ಗೊತ್ತೇ ಜನ ಬೊಕ್ಕ ನಮ್ಮ ಇತ್ತೆ ಸಿನಿಮಾ ಶೂಟ್ ಪೂರ ಅದ ಎಡಿಟಿಂಗ್ ಪೂರ ಅಂಚ ಪೋನಾಗ ಅಪಗ ಗೊತ್ತಾಯ್ನ ಅಪಗಲ್ಲ ಕಂಪ್ಲೀಟ್ ಅದ ಎಂಕ್ ಏನ್ ಅಂಕಲ್ ನಲ್ಲಕ ಮಲ್ಲ ಬಂಡೈತೆ ಸೊ ಎಂಕ್ ಆತ ಅರ್ಥ ಆದಿಚ್ಚಾನ ಬಟ್ ಅರ್ನ ಕ್ಯಾರೆಕ್ಟರ್ ಇಂಚ ಬಂಡ ಇರು ಸ್ಟಾರ್ಟಿಂಗ್ ಆನಾಗ ಕಾಮಿಡಿ ದಕ್ಲು ಮಾತ ಸುರ್ಕ್ ನೆನೆಪುಪ್ಪೇರು ಅರೆನ್ ಮಿಡ್ಲೆಡ್ ಏರ್ಲಾತು ನಮ್ ಬಟ್ ಎಂಡಿಂಗ್ ಪಿದೈ ಬನ್ನಾಗ ಅರೆನ್ ಎಂಗಳು ಮಸ್ತ್ ಇತ್ತೆ ರಿವ್ಯೂ ಪೇಪರ್ ಬೋನಾಗಲ ತೂತ ಪಿದೈ ಬನ್ನಾಗ ಅರೆನ್ ಒಂಜಿ ಮಾತೆಲ್ಲ ಹಗ್ ಬಂತದು ಅಣ್ಣ ಇಂಪ್ಯಾಕ್ಟ್ಫುಲ್ ಆಕ್ಚುअल ಅವ ಇಂಚಿನ ಆಪರ್ ಮಂಡ ಓ ಒಂದು ಆರತ್ತ ಪಣ ಮಾತಾರ ನಾನು ಥಿಯೇಟರ್ ಒಂಜಿ ಕೇನ ಒಂದು ಆ ನಮ್ಮನೆದ ಒಂಜಿ ಫೀಲ್ ಬರ್ಪಣ ಅಂತ ಅನಿಸುಂಡು ಸೊ ಎಟ್ಟ ಮಲ್ತಾರೆ ಮಸ್ತ್ ಖುಷಿ ಎಂಕ್ ರೆಡ್ ಲೈನ್ ಸಾಂಗ್ ಬಂಡ ಸಿಂಗನ್ ಪಣ ರೂಲ್ ಅವ ಮಲ್ಲನ ರೂಲ್ ಎಂತ ನೆನಪು ನಿನ್ನ ಹೆಚ್ಚಾನಗ ಉಡಲು ಪಾಯಾನಗ ತೆರೆಯೋ ಎನ್ನ ಒತ್ತಾಟಲ ನಿನ್ನ ನಿದ್ರೆ ಹಾಳಾನಗ ದಿನ ರಾತ್ರಲ ನಿನ್ನ ಕನಬೂರಡಿ ಚಿನ್ನ ಸಪ್ತಪದಿ ನಡಪುನ ಕಣ್ಣಳ ತಿಡು ನಿನ್ನ ಕವಿಯಾಯನ ಕಿನ್ಯ ಪದನಿ ದುನಿಪಾವಡ ಪನಿಯರೆ ನಾಲು ಪದಕುಲು ನಾಚಿಕಿಡು ಒರಿದುಂಡು ಎನ್ನ ಉಡಲುದ ಜೋಳಿಗಿಡು. ಗುಡ್ ಸೂಪರ್. ಥ್ಯಾಂಕ್ ಯು. ದಾದಬಂಡ ಅವರು ರಾಣಿಸ್ತಾನು ನಮ್ಮ ಅವಕಾಶನೇ ಕೊಡ್ಜಿನ ಅಂಚಾತೆ ಬುಲೆಪನ ಅಂಚ ಕರೆಕ್ಟ್. ಸೊ ನಮ್ಮ ಸಿಂಗರ್ ನಕ್ಲೊಲ್ಲೇರ ಟ್ಯಾಲೆಂಟ್ ದಾಕ್ಲೊಲ್ಲೇರ ನಮ್ಮ ನಮ್ಮ ಬರೋ ಗ್ರಹಚಾರ ಬಂದೋಡೆ ನಂಗೆ ಉಪ್ಪನೆ ಪದ್ರಾಡ್ ಥಿಯೇಟ್ರತೆ ಐದು ಜಾಸ್ತಿ ಜನ ಬಂಡ ಮುಲ್ಪ ಕಾಸು ಕೊರಡೆ ಕರೆಕ್ಟ್. ನಮ್ಮಡೆಲ್ಲ ಆಲೋಚನೆ ಮಸ್ತು ಕರೆಕ್ಟ್. ಮಲ್ಲ ಫಿಲ್ಮದ ಆಲೋಚನೆ ಎಲ್ಲ ಉಂಟು ಕರೆಕ್ಟ್. ಎಡ್ಡೆ ಕಾನ್ಸೆಪ್ಟ್ ಉಂಟು ಮಾತಾಡು ದಾದ ಮಲ್ಪುನು ಸುಳುಕು ನಮಕ ಪಾಡ್ರ ಕಾಸು ಬರೋಡತೆ ಅವು ಪೋಡಿಗೆ ಇತ್ತೆ ಪನ್ಯರ ಮಸ್ತ್ ಯಾನ ಪಂಡಿಯ ಕಮೆಂಟ್ ಮಸ್ತ್ ಈಸಿ ಆಪಣ ಹೆಂಗೆ ಪಂಡ್ರೆ ಖುಷಿ ದೇವಂಡ ಈರಿಪ್ಪು ಜರಲ್ವಾ ಸೊ ದೇವಂಡ ಆ ಪ್ಲಾನ್ ಮಲ್ಪನಾಗ ಏನ್ ಬಂದ್ಬೆ ಆಯ್ತನೇ ಆ ರೋಲ್ಗು ಆ ಜನಕ್ಕೆ ಅಂತದ್ದು ಮಲ್ಪನು ಇದಕ್ಕೆ ಒಂದು 4 ಜನ ಜಾಸ್ತಿ ಬಾರ್ದಲ್ಲ 4 ಜನ ಜಾಸ್ತಿ ಪಾಟ್ನೇತ ಮಲ್ಪ 4 ಜಾಸ್ತಿ ಬರೋಡತ್ತು. ಸೊ ಹೆಂಗೆ ಕೊಡೊಂಜಿ ಮಸ್ತ್ ಇಷ್ಟ ಆತೀನಿ ಒಂಜಿ ಹೆಂಗೆ ಪುಷ್ಪಣ್ಣೆ ರವಿ ಬೊಕ ದೀಪು. ಸೊ ನೆಡ್ಡ ಒಂಜಿ ಟ್ರೆಂಡ್ ದೇಬಂಡ ಗಡಿನಾಡ್ದ ಶಾರದಾ ಕಲಾವಿದರು ಶಾರದಾ ಆರ್ಟ್ಸ್ ಹಿಡಿತನಾಕಲು ಅಮ್ಮ ಕಲಾವಿದರು ಹಿಡಿತನಾಕಲು. ಸೊ ರಂಗಭೂಮಿದ ಎಡೆಡ್ಡ ಕಲಾವಿದರು. ಸೊ ಇಂಚಿ ಪಾಕ್ಲು ಇದು ಬರೋಂದುಲ್ಲೇರು. ಸೊ ಅಕ್ಲಿಗೆ ಅವಕಾಶ ಕೊರ್ನಿಡ್ದವ್ರ ಅಕ್ಲನ್ನ ಇಂಪ್ರೂವ್ ಆಗೊಂದುಲ್ಲೇರು. ಮತ್ತೆ ದೀಪುಲ ಪುಷ್ಪಣ್ಣ ಕಾಂತಾರ ಕ್ಲಿಕ್ ಆದ ಹಿಡ್ದಕ್ಕೆ ಮಸ್ತ್ ಅವಕಾಶ ಹೊಲ್ತಿಕ್ಕನು. ಸೊ ರವಿ ನಿಜವಾಗ್ಲೂ ಏಪನ ಬರೋಡಿತನ ಕಲಾವಿದೆ. ಸೊ ಇತ್ತೆ ಬರ್ತೀನಿ ಇಂಚ ನಕಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ಇರೆಗ್ ಆರ್ಟಿಸ್ಟ್ ವಾಯ್ಸ್ ಪನೊಂದು ಎಂಕ್ಲೆಗ್ ಒಂಜಿ ಅಕಡೆ ಸ್ಕ್ರಿಪ್ಟ್ ಅನ್ನ ಒಂಜಿ ಕ್ಯಾಲ್ಕುಲೇಷನ್ ಉಪ್ಪು ನೆಕ್ ಬೇರೆ ಬೋಡು ರವಿಯನ್ನೇ ಬತ್ತನ ಅವರೊಂಜಿ ಬೇತನೆ ಆಕ್ಟಿಂಗ್ ಮೆಟೀರಿಯಲ್ ಅರಡೆ ಎಂಚಲ ಇರೆ ಬೆನ್ ಪೌಲ್ ಎಡ್ಡ ದಿಪ್ಪರು ಅರೆಗ್ ಕೊರ್ನ ರವಿಯಣ್ಣನ ದಾದ ಮನ್ಪೇರು ರವಿಯಣ್ಣಗ ಪಿರೊಂಜಿ ಅಂಚೆನ್ನಿತ್ತೆ ನಮಕಿತ್ತ ರವಿಯನ್ನೇ ಉಳ್ಳಿருந்து ಮಣ್ಣಂದಾಂಡ ಎಲ್ಲೊಂಜಿ ವಿಷನ್ ಇತ್ತೆ ನಕಲ್ ಮಂಡೆ ದೆಪ್ಪುನ ಇಂಕ ಅಂಚಿನ ಆರ್ಟಿಸ್ಟ್ ನಕಲ್ ತೋಜೋಡು ಲಾಸ್ಟ್ ಅನಾರ್ಕಲಿ ಮಂಡೆ ದೆಪ್ಪುನಾಗ ಯಾವ ಬತ್ತಂದ್ರೆ ನೆಕ್ಸ್ಟ್ ಒಟ್ಟಿಗೆ ದೀಪನ್ನೇ ಬರೋಂದುಲ್ಲೇರು. ದೀಪನ್ನ ಬಗ್ಗೆ ಪಾತೇರ್ ಹೆಚ್ಚಿ ಆರ್ ಲೋ ಬಜೆಟ್ ಒನ್ ಆಫ್ ದ ಇನ್ವೆಸ್ಟರ್ಲಾರ್ ಪ್ರೊಡ್ಯೂಸರ್ಲಾರ್ ಒನ್ ಆಫ್ ದ ಅವು ಬುಡ್ನ ಇರೆಗ್ ದಾದ ಮನ್ಪೇರು ದೀಪನ್ನ ಇರೆಗ್ ಯಾರು ಅದನ್ನು ಮುಗ್ಧತೆ ಆರಂಜಿ ಆರು ಇಂಚಿನ ಮೆಟೀರಿಯಲ್ ಬಂಡ ದೀಪಕ ನಾನು ಐನೀರು ಎಂಚಲ ಯೂಸ್ ಮನ್ಪುಲೇರಿ ಎಂಚಿನ ರೋಲ್ಲ ಮನ್ಪುರ ಬುಲಿಪೇರೆ ಬುಲಿಪಾವೇರು ತೆಲಿಪಾವೇರು ಸೀರಿಯಸ್ ರೋಲ್ ಕೊರ್ಪೇರು
ಪಕ್ಕ ಕಲಾವಿದ ನಿಂಗದು ಬಿಡ್ತಾರೆ ಯಾರು ಆ ದೀಪಕರ ಎಕ್ಸ್ಪೀರಿಯನ್ಸ್ ಮಾಡೋದು ಮಣ್ಣ ಯಾಕೆ ದುಮ್ಮನ್ ಸಿನಿಮಾ ಕೋ ಡೈರೆಕ್ಟರ್ ಅದು ವರ್ಕ್ ಬಂದಿತ್ತ ಕೋ ಡೈರೆಕ್ಟರ್ ಅದು ಬಂತು ದೀಪಕನ ಆರ್ಟಿಸ್ಟ್ ಅಲ್ಪ ಎಂಕಲ್ ರೆಫರೆನ್ಸ್ಗೆ ಏನಾದ್ರು ಪದ ಮೈಸೂರು ನರಸೀಪುರ ಶೂಟ್ ಆಗುಂಡು ಫುಲ್ ಕಾಡದ ನಡು ಶೂಟ್ ಆಗುಂಡು ಒಂಜಿ ರಡ್ಡು ಶೀಟದ ಡೈಲಾಗ್ ಉಂಡು ಸಿಂಗಲ್ ಟೇಕ್ ಇಡ್ಪಾರೆ ರಡ್ಡು ಶೀಟ್ ಬೇರೆ ಆತ್ತೇರು ಬತ್ತೇರು ಟಕ್ಕ ಕ್ಯಾಮರಾ ರೋಲಿಂಗ್ ಆಂಡ್ ರಡ್ಡು ಶೀಟದ ಡೈಲಾಗ್ನ ಹೊರತ ರಡ್ಡು ಸರಿ ದನ ತೂತೇರು ಆತ ಡೈಲಾಗ್ನ ಮಿಸ್ಟೇಕ್ ಜಿಂದ ಇದ್ದೀರಿ ಇನ್ವಾಲ್ವ್ಮೆಂಟ್ ಅವು ಆ ಲೆವೆಲ್ ಇನ್ವಾಲ್ವ್ಮೆಂಟ್ ಆ ಲೆವೆಲ್ದ ಇನ್ವಾಲ್ವ್ಮೆಂಟ್ ಪುಷ್ಪನ್ನಲ್ಲ ಅತ್ತಿ ಪುಷ್ಪನ್ನ ಇರೋ ಎಂಚಾತನ ಬಂಡ ಪುಷ್ಪನ್ನ ಆಗ್ಲಿತ್ತು ದೀಪನ್ನ ಕಾಂಬಿನೇಷನ್ ಕೊಡೋಣ ಒಂದು ಎಡ್ಡ ಕಾಂಬಿನೇಷನ್ ಮೋಡು ಏರಿ ದೀಪನ್ನೆ ಪುಷ್ಪನ್ನೆ ಎಡ್ಡೆ ಪತದನ ಆಕ್ಚುಲಿ ಕಾಂಬಿನೇಷನ್ ಆ ಮೂಮೆಂಟೆಡ್ ಆ ಕಾಂಬಿನೇಷನ್ ಎಂಚಾವದನ್ನು ಬಂಡ ಇನಿಕ್ ಮುರಡಿ ಉಡುಪಿದ ಒಂಜಿ ಶೋಟು ಹೌಸ್ಫುಲ್ ಆದಿತ್ತು ನೆಕ್ಸ್ಟ್ ಲೆವೆಲ್ ಎಂಜಾಯ್ಮೆಂಟ್ ಹೋಯ್ತಾರೆ ಆ ಕಾಂಬಿನೇಷನ್ ಇರಿಗೆ ನಮ್ಮ ಭಾರತ್ ಸಿನಿಮಾಸ್ಟ್ ಮನೆ ನೆಟ್ ನೆಕ್ಸ್ಟ್ ಲೆವೆಲ್ ಎಂಜಾಯ್ಮೆಂಟ್ ಹೊಂದಿರ್ತಾರೆ ಕಾಂಬಿನೇಷನ್ ದಯವ ಪಂಡ ಇರಿಗೆ ಪಂಡ ಫ್ಲೇವರ್ ಹಾಕಲಿ ಸ್ಕ್ರೀನ್ ಆಲ್ರೆಡಿ ತೂತೀರಿ ಕಾಂಬಿನೇಷನ್ ಹಾಕಲ್ಲ ಒಂದು ಆಲ್ಮೋಸ್ಟ್ ಎಂಚಿನ ಎಂಕಿಲ್ದಾದ ಕಾಂಬಿನೇಷನ್ ಮುಕ್ಕಲ ವರ್ಕ್ ಆಗೋದು ಏನಿದಿತ್ತ ಪೂರ ವರ್ಕ್ ಆತದೆ ರವೇನ ನಾವಡು ದೀಪಕನ ನಾಡು ಪುಷ್ಪನ ನಾಡು ಮಂಜುರಾಯ್ ಮುಳುರಾವಡು ರಂಜನ್ ಬೋಳುರಾವಡು ಇರೆಗ್ ಫೀಮೇಲ್ ಸುಜಾತಕ್ಕ ಅವಾರ್ಡ್ ನಮಿತ್ ಅಕ್ಕ ಅವಾರ್ಡ್ ಪೂರ ಕಾಂಬಿನೇಷನ್ ಇರೆಗ್ ಅಡ್ಡ ವರ್ಕ್ ಔಟ್ ಪ್ರತಿಯೊಬ್ಬರೆಲ್ಲ ರಂಗಭೂಮಿ ಕಲಾವಿದರು ರಂಜನ್ ಉಪ್ಪಡ್ ಇವನ್ ನಮಿತ್ ಅಕ್ಕ ಸುಜಾತ್ ಅಕ್ಕ ಓಕೆ ಏನೋ ಪನ್ನೊಂದಿಲ್ಲ ಕೂಡ ನಮಿತ್ ಅಕ್ಕ ಸುಜಾತ್ ಅಕ್ಕ ಮತ್ತೆ ಏಪನೇ ಬರುಡಿತ್ತ ಅಗ್ಲೆ ಪಂಡ ಕೂಡ ಅವೇ ಸಮಸ್ಯೆ ನಂಗೆ ನಮ್ಮೆಟ್ ನಾದ ಪಂಡ ಮನಸ್ಸುಂಡು ಜಾಗ ಗೊರ್ರೆ ನಮ್ಮ ಮನಸ್ಸು ವಿಷನ್ ದಿನ ನಮ್ಮ ವಿಷನ್ ಇರಿಗೆ ಒಂದು 1.5 ಕೋಟಿ ಬರೋ ವಿಷನ್ ದೀಪ ಒಂಜಿ ಯಾವ ಕನಕ 1.5 ಕೋಟಿ ಒಂದು ಕನಕ ಒಂದು ಮನ್ಪುಗ ಆತ ಪಾಡ್ನ ಮಾತ್ರ ಸರ್ ಪಿಕ್ಚರ್ ವಾವ್ ಉಂದ ಅಪ್ಪನಿ ಇರಗಿತ್ತ ನಮಕ್ ಎಂಕಲೆಗೆ ಮಸ್ತ್ ಲೋ ಇಂಚ್ ಎಂಡ ಒಂದು ಪಂಡ ಪಂಡ್ರವಲ್ಲಿ ಎಂಕ್ ಪಂಡ್ರದಲ್ಲ ಬೇಜಾರಾಪುಜಿ ಎಂಕ್ ನೆತ್ತದು ಕ್ಯಾನದಿದ್ರು ರಿಯಲ್ ಏನ್ ತೂತಿನನೆ ಎಂಕಲ್ ತೂತಿನನೆ ಇವಾಗ ಪಿಕ್ಚರ್ಗೆ ತೊಂಜಿ 35 ಲಕ್ಷ ಖರ್ಚು ಮಂತಾರಂದ 35 ಲಕ್ಷ ಪ್ರಮೋಷನ್ ದಿವೋಡಿರ್ ಜನ ಮಾತಿರಲ್ಲ ಪೋದು ಮುಟ್ಟುಜಿ ಇಂಕಲ್ ಫ್ರೆಶರ್ನ ಕೆಲಸ ಓಲುಂಡು ಸರ್ ಎಂಕಲ್ಲ 35 ಇಲ್ಲಿ ಪಿಕ್ಚರ್ನ ಸ್ಕ್ರೀನ್ ಕನಪುನ ನೆನಂಕಲ ಮಲ್ಲ ಕಾಣದರು ಮತ್ತು 100% ಹರ್ಷಿತ್ ದಾದ ಬಂಡ ಇದು ಪಕ್ಕಾ ಸೀರಿಯಸ್ ಅದ ದಾಯ ಬಂಡ ಭಾಷೆ ನೋಡು ಮಲ್ಲ ಸ್ಟೇಜ್ ಇಡು ಮಸ್ತ್ ಈಸಿಯಾಗ ಬಂಡ ಪನಿಯಾರ ಎಂಚ ಬಂಡ ಪ್ರತಿಭೆಲು ಬೇತೆ ದಿಕ್ಕು ಪೋಂದುಲ್ಲೇರು ಅಂದ್ರೆ ಮಸ್ತ್ ಈಸಿ ಅವು ಒಂದು ಸೆಂಟೆನ್ಸ್ ಅವು ಕರೆಕ್ಟ್ ಆ ಒಂಜಿ ಸೆಂಟೆನ್ಸ್ ದ ಪಿರವುದ ರೀಸನ್ ಇಯರ್ಲ ನಾಡುಜೇರ್ ಅಂಡ ನಮ್ಮೆಟ್ ಲಕ್ಕಿಲಿ ಒಂಜಿ ಖುಷಿ ಎಂಜಿನ ಪಂಡ ಲಾಭನ ನಷ್ಟನ ಮಸ್ತ್ ಜನ ಜಾವನೇರಿನಿಕ್ ತುಳುತ ರೀಲ್ಸ್ ಮಲ್ಪೇರು ತುಳುಟು ಶಾರ್ಟ್ ಮೂವಿ ಮಲ್ಪೇರು ತುಳುಟು ಸಾಂಗ್ಸ್ ಮಲ್ಪೇರು ಈರ್ ಅವು ಎಂಚಾತನಂದು ಈರ್ ಐಕ್ ಬಗ್ಯಾನ ಇಂದು ಅತ್ತೆ ಮಾರ್ಕ್ ಕೊರ್ಪನೆ ಬಿದ್ದಣ್ಣ ಬಟ್ ಮಲ್ತೊಂದುಲ್ಲೆ ಯಾನ ಐನೇಪಲ್ ಅಪ್ರಿಸಿಯೇಷನ್ ಸರ್ ಆಯನಲ್ಲ ₹1 ಕಾಣಿಕೊಂಡ ಎಕ್ಸಾಕ್ಟ್ಲಿ ಈ ಬುಕ್ಕ ತಪ್ಪು ಮಲ್ಪಂದ ಸರಿ ಮಲ್ಪರ ತಪ್ಪು ಮಲ್ತಿ ಮಲ್ಪದ ಕಲ್ತೊಂಬರ್ರ ಪೂರ ಮಾತಿರಗ್ಲ ಮಾತಲ್ಲ ತಿರುಗಿ ಬೋಡುಂದೆ ತಪ್ಪು ಮಲ್ಪನ ಅಂತ ತಿದ್ದಿರಲ್ಲ ಐನಾಲ್ ಮಲ್ಪರ ಕೆಸರು ಗೊತ್ತಿದ್ದು ಬಿರೆ ಬಿರೆ ಹೋದ ಕೆಸರು ಬೂರ ಬಟ್ ಒಂಜಿ ಖುಷಿ ಏನ ಪಂಡ ನಮ್ಮ ತುಳುನಾಡು ರೀತಿಯಲ್ಲಿ ನನ್ನ ನಾಟಕ ಏತ್ ಮಲ್ಪ ಸರ್ ನಮ್ಮ ಎಕ್ಸಾಕ್ಟ್ಲಿ ನಾಟಕ ಏತ್ ಮಲ್ಪ ಈರು ಇನಿಕ್ಕೊಂಚೂರು ಶಾರದಾ ಕಲಾರ್ಸನ್ ಎಂಕ್ಲ ಭಾರಿ ಪೆರ್ಮೆದ ಒಂಜಿ ಟೀಮು ರಡ್ಡ್ ಟೀಮ್ ಮಲ್ತಂದುಲ್ಲೇರು ಲಕ್ಷ್ಮಿ ಉಲ್ಲೇರು ಅಮ್ಮ ಉಲ್ಲೇರು ವಿಧಾತ್ರಿ ಉಲ್ಲೇರು ದಿಗ್ಗಜರು ಕೊಡಿಯಲ್ ವೈಲು ಉಲ್ಲೇರು ಕಾಪಿಗಡ ಸರ್ ಉಲ್ಲೇರು ಮಾಸ್ಟರ್ ಉಲ್ಲೇರು ಮುಕ್ಕುಲು ಪ್ರತಿ ಒರಿಯಲ್ಲ ನಾಟಕ ಮಂತಿನೆಟ್ ತುಳುತ್ತ ನಮ್ಮ ಕೆರೆ ಡ್ರಾಮಾ ವರ್ಲ್ಡ್ ವೈಡ್ ಅದು ಇನಿಕ್ ದಾದಾ ಒಂದೊಂದು ಮಂಡ ಇಮ್ಯಾಜಿನ್ ಮಲ್ಪರ ಒಂಜಿ ಎಂಸಿಗೆ ಬೋರ್ಡ್ ಅದು ದುಬೈಗೆ ಲೆಪ್ಪೇರು ನಮ್ಮ ತುಳು ಆಬ್ವಿಯಸ್ಲಿ ತುಳುತ್ತ ಎಂಸಿಗೆ ಸಮೇತ ಆತು ಮರ್ಯಾದ ಅದು ಮರ್ಯಾದ ನಾನು ಐನ ಪನೊಂದು ಪುನ ಥಿಯೇಟರ್ ಇಜ್ಜಿ ನನ್ನ ಬರು ಥಿಯೇಟರ್ ಮಲ್ಲ ವಿಷಯ ನಮ್ಮ ನನ್ನ ಫ್ಯೂಚರ್ ಅನ್ನಗ ಥಿಯೇಟರ್ ವರಿ ಅಂದ್ರೆ OTT ಇಡುವಲ್ಲ OTT ಇಜ್ಜೆ ಸರ್ ತುಳುಕಿರೆ OTT ನಮಗಿತ್ತ ನಮಕ್ ಮಲ್ಲ ರೀಚ್ ಲ ಕಮ್ಮಿ ರೀಚ್ ಆವೊಂದಿಜ್ಜಿದೆ ನಮಕಿರೆ ಜನಕ್ಲೆ ನಲ್ಲ ಒಂದು ಟೇಸ್ಟ್ ನಲ್ಲ ಗೊತ್ತಾಗ್ತದೆ ನಂಗಿದ OTT ತೂಪನತೆ ಇರು ಒಂಜಿ 2% ಜನ ಎನ್ನ ಪ್ರಕಾರ ಇಲ್ಲಡು OTT ತೂಪನ ಅಂಚಿನ ತಾಳ್ಮೆ ದಕ್ಲೆ ಇರೆ ಬಾಕಿ ದಕ್ಲೆ ಆ ಟ್ರೆಂಡ್ ಗೊತ್ತು ನಲ್ಲ ಎಂಕ್ಲೆ ದಯಪಂಡ ನಮ್ಮ ಒಂಜಿ ವಿಷಯ ಉಂಟು ನಮ್ಮ ತುಳುನಾಡು ಈರ್ ನಮ್ಮ ಡಿಸ್ಕಸ್ ಮಾಡಲ ಏತೆ ಅಡ್ವಾನ್ಸ್ ಆಡು ಅವನ್ ಅಂಕ್ ಮನಸ್ಸುಗು ಉಗ್ಗುಡು ಸುರು ಕಂಚನ ಮಾತ್ರ ಬೊಕ ಇಲ್ಲ ಖನಪನ್ ಕರೆಕ್ಟ್ ಆಯ ಪಂಡಿತ ಒಂಜಿ 2% ಜನ ಇನ್ನು ಆಸೆ ಬಿಡುವಿರತ್ತಂದೆ ಬೊಕ ನಾ ಪರ್ಸನಲ್ ಒಪಿನಿಯನ್ ಈರ್ ಎಂಚ ಪಂಡ ಇರ್ ಕ್ಯಾಸೆಟ್ ಬಾರ್ದ ಆಟ ತೂಯ್ಲಕ ಇರ್
ಓಪನ್ ರಂಗಸ್ಥಳದ ಎದುರುಡುಗುಳು ಆಟ ತೂಪನೆ ಇಕ್ಕಲ್ಲ ಮಸ್ತ್ ಕ್ಯಾಸೆಟ್ ತೂಪನೆ ಮಸ್ತ್ ವ್ಯತ್ಯಾಸ ಉಂಟು ಅಂಚನೆ ಥಿಯೇಟರ್ದಲ್ಲೇ ಹೋದು ಗುಳ್ಳುನೆ ಇಕ್ಕಲ್ಲ OTT ಪಾಡ್ ತೂಪನೆ ಇಕ್ಕಲ್ಲ ಮಸ್ತ್ ವ್ಯತ್ಯಾಸ ಉಂಟು. ಎನಿವೆ ಆಂಡ್ ಒಂಜಿ ಖುಷಿ ಎಂಜಿನ ಪಂಡ ಜವನೇರು ಮಸ್ತ್ ಪ್ರಯತ್ನ ಬರೋಂದುಲ್ಲೆ ಹೊಸ ಮೋನೆ ಬರೋದು ನಾವು ಭಾಳ ಇಂಪಾರ್ಟೆಂಟ್ ಅವು ಭಾರಿ ಇಂಪಾರ್ಟೆಂಟ್ ಪಂಡ ದಯ ಪಂಡ ಫಿಲ್ಮ್ ಫ್ಲೋ ತಿಕ್ಕೋಡೊಂದಾಂಡ ಹೊಸ ಬೇರೆ ಬರೋಡಿ ಇರಗ ಫಿಲ್ಮ್ ಡೌನ್ಫಾಲ್ ಎಂಚ ಓಡಿ ಮುಟ್ಟ ಆತನೊಂದು ಮಾಡಂದಾಂಡ ಇರಗ ಬಿಗ್ ಸಿನಿಮಾಸ್ ಎನ್ಕ್ಲು ಅಪ್ಡೇಟ್ ಇಂಕ್ ಡೈಲಿ ಅಪ್ಡೇಟ್ ಬರ್ಪುಂಡು ಇರಗ 14 ತಿಂಗಳದ್ದು ಬುಕ್ಕ ಹೈಯೆಸ್ಟ್ ಫುಡ್ ಸ್ಟೆಪ್ ಪಂಡ ಹೈಯೆಸ್ಟ್ ಜನ ಥಿಯೇಟರ್ಗೆ ಪಿರ ಬೈದಿನಿ ಪಂಡ ಅನಾರ್ಕಲಿ ಪೀರ ರಿಟರ್ನ್ ಬತ್ತೀನಿ ಪಂಡ ಅನಾರ್ಕಲಿಗೆ ದಯ ಪಂಡ ಇರಗ ಆ ಲೆವೆಲ್ ಒಂದು ಪೋತುಂಡು ಲೋ ಪೋತುಂಡು ಸರ್ ತುಳು ಪಿಕ್ಚರ್ ತುಳು ಒಂದು ಅದು ಕನ್ನಡ ಆತಿ ಕನ್ನಡ ಹೆವಿ ಡೌನ್ ಫಾಲ್ ಆಗ್ತುಂಟು ಇರಗ ಎಂಚಾತನ ಪಂಡ ಇರಗ ಥಿಯೇಟರ್ ಮಾತ್ರ ಮುಚ್ಚಿದೊಂದು ಆತ ಸಮಸ್ಯೆ ಇಲ್ಲ ಅಂಡ್ ಓಕೆ ಆತ್ಮೀಯ ವೀಕ್ಷಕರೇ, ಅನಾರ್ಕಲಿ ಚಿತ್ರತಂಡದ ಜೊತೆ ಇನ್ನಷ್ಟು ಮಾತಾಡೋದಿದೆ. ಅದಕ್ಕೆ ಮುನ್ನ ಒಂದು ಸಣ್ಣ ವಿರಾಮ. ಆತ್ಮೀಯ ಸ್ಪಂದನ ವಾಹಿನಿ ವೀಕ್ಷಕರೇ, ವಿರಾಮದ ಬಳಿಕ ಮತ್ತೆ ಅನಾರ್ಕಲಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮ ಜೊತೆ ಇದ್ದಾರೆ ಚಿತ್ರದ ನಿರ್ದೇಶಕರು ಹರ್ಷಿತ್ ಸೋಮೇಶ್ವರ, ಸಂಗೀತ ನಿರ್ದೇಶಕರಾಗಿರುವ ರೋಹಿತ್ ಹಾಗೂ ಈ ಚಿತ್ರದ ಕಲಾವಿದೆಯಾಗಿರುವಂಥ ವಾತ್ಸಲ್ಯ ಅವರನ್ನ ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ. ಫೈನಲ್ ಸ್ಟೇಜ್ ಬರೋದಿಲ್ಲ ನಮ್ಮ ಮಸ್ತ್ ಪಾತೆರಿಯ ಖುಷಿ ಆಪಣ ದಯ ಪಂಡ ಒಂಥರ ತಿರ್ಗುತು ಓಡು ದಯ ಬಂಗ ಏತು ಬಂಗ ಮತ್ತೆ ಬತ್ತನಾಥ ಒಂಜಿ ಕಡೆಕನ ರಿಲೀಸ್ ಆದ 4 ಜನ ಕೈ ಬಟ್ಟದು ಎಡ್ಡೆ ಮಲ್ತೇರು ಮಾರೆ ಜವನೇರ್ದು ಪಂಡ ಅವಾರ್ಡ್ ಬೋರ್ಡ್ ಒಂದು ಇಚ್ಚಿ ದಯಪಂಡ ನಂಗೆ ಗೊತ್ತು ನಮ್ಮದಲ್ಲ ಐನು ಪದ್ಮಶ್ರೀಗೆ ಕೊನೋದು ತೀವೊಂದು ನಂಗೆ ಗೊತ್ತು ನಮ್ಮ ಪ್ರಥಮ ಹಂತ ಎಂಚಿನ ಪಂಡ ಮಲ್ತಿನ ಫಿಲ್ಮ್ ಎಂಕಲ್ ಪಾಡಿನ ಬಜೆಟ್ ಎಂಕಲ್ ಬಾಡ್ದಿನ ಬಂಗ ಎಂಕ ಬೈದಿನ ಬಂಗ ಒಂದು ಮಾತಲ್ಲ ಸ್ಕ್ರೀನ್ ಮಿತ್ತು ತೂಯಿನ ಹೇಗೊಂಜಿ ಖುಷಿ ಕೊರು ನಿಕ್ಲ ಐನೇ ಪರೊಂದು ಬರ್ತೀನಿ ಅತ್ತೆ. ಸೊ ಫೈನಲ್ ಆದಿತ್ತೆ ಒಂಜಿ ವಾರದ 2ನೇ ವಾರದ ಈ ಶೋ ಮಾತಾನ ಎಂಚೇನೊಂದು ನಿಂತೇರಿ ಅದಾದ ಅನ್ಪೇರು ಪಂಡ ಇರಗ ರೀಚ್ ತುಳುಕ್ ಇರಗ ನಿಯರ್ಲಿ 5 lakhs ಆಡಿಯನ್ಸ್ ಉಳ್ಳೇರು ತುಳುಕ್ ಎಂಕ್ಲ ರಿಸರ್ಚ್ ಪ್ರಕಾರ ಎಂಕ್ಲ ಒಂದು ಪ್ರಕಾರ ತುಳು ಸಿನಿಮಾಗ ಆಡಿಯನ್ಸ್ ಉಳ್ಳೇರು ನಮಕ್ ರೀಚ್ ಆತಜಿ ಇಂಕ ನಂದು ವಾಯ್ಸ್ ಓಡಿ ಮುಟ್ಟಕ್ಕೆ ಏನೊಂದು ಎನ್ನ ವೀಡಿಯೋ ಎರೇರು ತೊಗೊಂದುಲ್ಲೇರ ಏನಕ್ಕಳೆ ಇತ್ತಕ್ಕೇನಿ ಎಂಕ್ಲೆಗೆ ಆತು ಮಲ್ಲಡ್ ಎಂಕ್ಲೆ ರೀಚ್ ಮನ್ಪೇರ ಎಂಕ್ಲೆಗೆ ಆ 5 ಜನ ತಗೊಂಡು ಆ್ಯಸ್ ಅ ಫಸ್ಟ್ ಫಿಲ್ಮ್ ಮನ್ಪುನ ಹಿಡಿದವರ ಸುರುತ್ತ ಪ್ರಾಡಕ್ಟ್ ಆಯ್ನು ಹಿಡಿದವರ ಏನು ಕಡೆ ಫಸ್ಟ್ ಒಂಜಿ ಪಾತ್ರ ಮಾಡಿ 35 ಪಿಕ್ಚರ್ ದಿಯರ್ನ ನಾನು 35 ಪ್ರಮೋಷನ್ ದೇವಡು ಆತ ಎಂಕ್ಲೆಡ್ ದೇವರನಾಂಜ ಸಾಧ್ಯತೆ ಸರ್ ಎಂಕ್ಲೆ 5 ಲಕ್ಷದಾಗ್ಲಿ 10 ರೂಪಾಯಿ ಕೊರ್ನಲ್ಲಿ ಎಂಕ್ಲಿ ಅಲ್ಪಡ್ದ ಆಡೇ ಬರು ಆತೆ ಸರ್ ಎಂಕ್ಲೆಗೆ ಆಡಿಯನ್ಸ್ ಎಂಕ ಎಂಡ್ ಆಫ್ ದ ಡೇ ಇಂಕ ಯಾನ್ ದಾದ ಪನ್ಪುಂಡ ಸಿನಿಮಾ ಅಕ್ಲಿಕ್ಕೆ ಏನದಾದ ಡಿಫರ್ ಚೇಂಜಸ್ ಎಂಕಲ್ ಮಲ್ದ ಪಿಕ್ಚರ್ನು ತುಳು ಪಿಕ್ಚರ್ ಲಕ್ಕನೆ ಮಾತಿರಲ್ಲ ತೂದು ತುಳು ಪಿಕ್ಚರ್ ಲಕ್ಕನೆ ಕರೆಕ್ಟ್ ತೂದು ಕರೆಕ್ಟ್ ಆನ್ ಟೈಮ್ ಬರ್ತದೆ ಪಿಕ್ಚರ್ ತೇರಂದಾಡ ಕರೆಕ್ಟ್ ಅರ್ಥಲ್ಲ ಹಾಕೊಂಡು ಕರೆಕ್ಟ್ ಪಿಕ್ಚರ್ ಅಕಲ್ ದಾದ ಚೇಂಜ್ ಕೊಂದ್ರೆ ಅವು ಇಂಕಲ್ ಮಲ್ತದಲ್ಲ. ಸೊ ಏನು ಆತೆ ಪನೊಂದುಲ್ಲ ಎತ್ತಂದೆ ಬೇತೆ ಎಂಕ್ ದಾಲ ಇರಗೆ ಎಂಕ್ ಇದಾದ ಮನ್ಪತ್ತೆ 2 ವೀಕ್ದ ಎಂಕಿದ 1 ವೀಕ್ ಸೆಕೆಂಡ್ ವೀಕ್ ಪಿಕಪ್ ದಾದ ಒಂದುಂಡು ಇರಗೆ ಎಡ್ಡೆ ಪಿಕಪ್ ಬರೋದುಂಡು ಎಡ್ಡೆ ರೆಸ್ಪಾನ್ಸ್ ಪಾಸಿಟಿವ್ പോകുന്നുണ്ട് ಮಸ್ತ್ ಪಾಸಿಟಿವ್ പോകുന്നുണ്ട് ಇತ್ತ ಆಡಿಯನ್ಸ್ ಏತು ತೂತೇರ ಒಂದು 20,000 ಆಡಿಯನ್ಸ್ ಏತು ತೂತೇರ ಪಾಸಿಟಿವ್ പോകുന്നുണ്ട് ನಮಕ್ ಅವಿರ ದಾದ ಒಂದು ಮಣ್ಣ ಎಂಕ್ಲೆ ನಲ್ಲ ರೀಚ್ ಮನ್ಪೋಡು ನಲ್ಲ ಎಂಕ್ಲೆ ರೀಚ್ ಮಂತಂದಾಂಡ ಇರಗ ದಾದಾನ್ ಪೇರು ಒಂಜಿ ಬಂಡ ಧೈರ್ಯ ಅಂತ ಮನ್ಪೇರು ಒಂದು ಬಂಡ ಧೈರ್ಯ ನಮ್ಮ ಎತ್ತೋನು ನಲ್ಲ ಸುಮಾರು ಜನ ಮಾಡಿರಗೆ ಚೇಂಜ್ ಬೋರ್ಡ್ ಸರ್ ಪ್ಯಾಟರ್ನ್ ಸೇಮ್ ಪ್ಯಾಟರ್ನ್ ನಮಗೆ ಒಂದೇ ಪ್ಯಾಟರ್ನ್ ಮನ್ಪುಂದಾಂಡ ನಮ್ಮ ಮಿತ್ತಪ್ಪನ ಕಂಪ್ಲೇಂಟ್ ಲವ್ ಅಂದ್ ಅವೇ ಉಂಟೊಂದು ಅವೇ ಅಕ್ಲ 10 ಜನ ಬರ್ಪೇರು 7 ಜನ ಬರ್ಪೇರು ಅಕ್ಕ ಗಮ್ಮತ್ ಬೊಕ ಇಂಚಿ ಬಲ್ಲವೇ ಕಂಪ್ಲೇಂಟ್ ಇತ್ತೀನಿ ಎಂಜಿನ ಬಂಡ ಸರಿ ಅಂದಪ್ಪ ಬಜೆಟ್ ಬಟ್ರೆಲ್ಲ ಬಂಗೊಂಡು ದಯ ಬಂಡ ಎಂಕ್ಲಿಗೆ ಆರ್ಟಿಸ್ಟ್ ಮಲ್ಪೇರೆ ಫಿಲ್ಮ್ ಮಲ್ಪೇರೆ ಅಪ್ಪನೆ 16 ಜನ ರೈಟ್ 10 ಜನ ನಿಕ್ಲಿ ಕಾಮಿಡಿ ಬಂಡ 2 ಹೀರೋಯಿನ್ ಅಪ್ಪಮ್ಮೆ ಹೀರೋನ್ ಅಪ್ಪಮ್ಮೆ ಬೊಕ 2 ಜನ ಹೀರೋ ಹೀರೋಯಿನ್ ಆಡಿಗೆ 18 ಮುಗಿಂಡು ಬೊಕ ನಿಕ್ಲಿ ಬೇತ ಆರ್ಟಿಸ್ಟ್ ನಗ್ಲಿ ಇಂಚಿ ಚಾನ್ಸ್ ಬರ್ಪಾರ ನಿಕ್ಲಿ ಅದು ಈರೆಗೆ ಸತ್ಯ ವಿಷಯ ಸರ್ ಫೈನಲ್ ಅದು ಈರೆಗೆ ದಾದ ಅನ್ಸೊಂದು ಪಲ್ಲೆ ಅನ್ಸುನು ಪಂಡ ಆಯ್ತು ನಮ್ಮ 23rd ಇರ್ದು ನಮ್ಮ ತೂಯಿನ ಮಟ್ಟದು ಆಡಿಯನ್ಸ್ ರಿಯಾಕ್ಷನ್ ಮಸ್ತ್ ಎಡ್ಡುಂಡು ಸರ್ ಮಸ್ತ್ ಎಡ್ಡುಂಡು ಪಂಡ ಎಂಕ್ಲು ಈ ಇಂಟರ್ವಲ್ ಬ್ಲಾಕ್ ಪೋಪ ಎಂಕ್ಲು ಆ್ಯಕ್ಚುಲಿ ಆಡಿಯನ್ಸ್ ರಿಯಾಕ್ಷನ್ ತೂಯಾರ ಪೋಪ ಉಲಾಯಿ ತೂನಾಗ ಆಡಿಯನ್ಸ್ ರಿಯಾಕ್ಷನ್ ತೂನಾಗ ಎಂಕಲ್ ಮಲ್ತಿದಿನ ಬೇಲೆಗೆ ಸಾರ್ಥಕತೆ ಅವು ಫೀಲ್ ಬರ್ತದೆ ಹತ್ತು ಜಿನಾಕ್ಲ ಎಂಡ್ಗೆ ಕ್ಲೈಮ್ಯಾಕ್ಸ್ ಎಂಕಲೇನು ಓಕೆ ಮುಲ್ ಪಿನ್ ಡ್ರಾಪ್ ಸೈಲೆಂಟ್ ಇತ್ತು ಏತೋ ಒಂದು ನಮ್ಮ ಶೋಸ್ ಪೋನಾಗ ಸ್ಟಾರ್ಟಿಂಗ್ ಬೊಬ್ಬೆನೇ ಹೊಡೆದೆ
ಪಂಡ ಬೊಬ್ಬೆ ಬಂಡ ಅಕ್ಲಕ್ಲಿ ಎಂಜಾಯ್ ಮಂತೊಂದುಲ್ಲೆ ಫುಲ್ ಫ್ಯಾಮಿಲಿ ಬೈದಿರಿ ಎಂಜಾಯ್ ಮಂತೊಂದುಲ್ಲೆ ಅಕ್ಲಕ್ಲ ಎದುರು ಪಂಚಲ ಡೈಲಾಗ್ ಒಂದುಂಡು ಐತೊಟ್ಟಿ ಮುಕ್ಕಲ ಡೈಲಾಗ್ ಕೊರೋದುಲ್ಲೆ ಅಪ್ಪಗೆ ಇಂಕ್ಲ ಎನ್ನನಾಗ ಫಸ್ಟ್ ಫುಲ್ಲು ಹೈಪುಡು ಅಕ್ಲು ಬೊಬ್ಬೆ ಆಡಿದೆ ಅತೇ ಸೆಕೆಂಡ್ ಹಾಫ್ಡು ಅತೇ ಚಪ್ಪೇಡು ಪಂಡ ಪರ್ಫಾರ್ಮೆನ್ಸ್ನ ಅಪ್ರಿಷಿಯೇಟ್ ಮಲ್ತ ಅತೇಂದು ಇಟ್ಟಿತ್ತು ಅಂಚದು ಯಾಪನ್ಪುಂಡು ನನ್ನಾತ್ ಆಡಿಯನ್ಸ್ ಬರೋಡು ಯಾಪಂಡ ನಮ್ಮ ಹೊಸ ಪಿಕ್ಚರ್ ತುಳು ಪಿಕ್ಚರ್ ಒಂಜಿ ಪನ್ಪೇರು ಲತ್ತು ಜವನೀರು ಆಂಡಲ ಒಂಜಿ ಜವನೀರು ಒಂಜಿ ಆಂಡಲ ಜವನೀರು ಮತ್ತು ಅದನ್ನ ಸೇರಿದ ಒಂಜಿ ನಮರ್ದು ಉಲ ಇಂಚಿನ ಪನ್ಪೇರು ಇಂಡಸ್ಟ್ರಿ ಬೆಳೆ ಉಡುಂದತ್ತು ಬಟ್ ಸುರುಕ್ ನಮ್ಮನ್ ಧೈರ್ಯ ಬರ್ಪುಂಡು ಆರ್ಟಿಸ್ಟ್ ನಕ್ಲೆಗ್ ಆಡು ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಡೈರೆಕ್ಷನ್ ಮಲ್ಪಲ್ಲಿ ಅಸಲ್ ಅನ್ಪಡು ಬೇರೆ ಮಲ್ಪಡು ಎಂಕ್ಲೆ ಟೋಟಲ್ ಅದ ನಾ ಎಡ್ಡೆ ಪಿಕ್ಚರ್ ಬರಡು ಕರೆಕ್ಟ್ ಕರೆಕ್ಟ್ ಮೇನ್ ಎಂಕಲ್ ವಿಷನ್ ಆಯ್ತು ಏರ್ ಬತ್ತಲ್ಲ ಎಂಕ್ಲೆ ಖುಷಿ ದಯಪಂಡ ನಮ್ಮ ಮಕ್ಳು ಒಂಜಿ ಸ್ವಾರ್ಥ ನಮ್ಮ ಮಕ್ಳು ತುಳು ವಿಚಾರ ತುಳು ಭಾಷೆ ಆಡಿಯನ್ಸ್ ಎಂಚ ಬಂಡ ಎಂಕಲ್ ತುಯಿಲಾಕ ಹೊರ ಇರೇಗಕ್ಲು ಪತ್ತಿರ್ನಾಡ ಬೊಕ ಬುಡ್ಪುಜೇರು ಒಂಜುಂಡು ಬುಡ್ಪುಜೇರು ಬಂಡ ಒಂಜುಂಡು ಮಕ್ಳೇ ಪನೋಡು ಎಡ್ಡೆ ವಿಚಾರ ತುಲೆ ಮಾರೆ ಮೇನ್ ನಮ್ಮ ಇಂಜ ಬಂಡ ಫಸ್ಟ್ ಐತೆ ನಮ್ಮ ಮೇನ್ ಇತ್ತೆ ಇಂಟೆನ್ಷನ್ ಅವೇ ಇತ್ತೆ ಇಂಚಿನ ಬಂಡ ಜನಕ್ಲಿಗೆ ರೀಚ್ ಆಡ್ ಬೈದನು ಮಾರೆ ಅನಾರ್ಕಲಿ ವಿಚಾರ ಬೈದನು ಗೊತ್ತಾಡ್ ಆಲ್ಮೋಸ್ಟ್ ರೀಚ್ ಆತಂಡು ನೀಕಲ್ನ ಪಬ್ಲಿಸಿಟಿ ಸೆಕ್ಷನ್ ಎಡ್ಡೆ ವರ್ಕ್ ಮಾಡ್ದನು ಓಕೆ ಬೊಕ್ಕೊಂಜಿ ಎಂಜಿನ ಬಂದಿತ್ತೆ ಲಕ್ಕಿಲಿ ಸೋಷಿಯಲ್ ಮೀಡಿಯಾ ಒಂಚೂರು ಮಾತನ್ನ ಜನಕ್ಲೆಗ್ಲ ರೀಚ್ ಆವೊಂದು ಇವತ್ತು ನಡೆದವರ ಅನಾರ್ಕಲಿ ಪನ್ಪಡಿ ಇಂಜಿನ ಒಂಜಿ ಗೊತ್ತಾತನ ಸೊ ಇಂಪಾರ್ಟೆಂಟ್ ಸೊ ಅವು ಇಂಜಿನ ಕೂಡ ವ್ಯೂ ಆದ್ ಕನ್ವರ್ಟ್ ಆವಡು ಸೋಷಿಯಲ್ ಮೀಡಿಯಾದ ಟಾಕಿಸ್ಗೆ ವ್ಯೂ ಆದ್ರೆ ಕನ್ವರ್ಟ್ ಆವಡು ಸೊ ಪಲ್ಲೆ ಮೇಡಮ್ ಪನ್ನೇರವ್ವೆ ನಮಕ್ ಸಿನಿಮಾ ಮನ್ಪರ ನಮ್ಮ ಜಪ್ಪುನಗ ನಮ್ಮ ಮರಪೆರಪಲ್ಲಿ ಮಸ್ತ್ ಜನ ಎಂಕ್ಲೆಗ್ ಸಪೋರ್ಟ್ ಮಂದೇರ್ ಸೊ ಪುದರ್ ಪಂಡ್ರೆ ಪೋಂಡ ಮಸ್ತ್ ಜನ ಒಲ್ಲೇರು ನಮ್ಮ ಐಕ್ ಪುದರ್ ಪನ್ನೆರೆಗ ಒಂದಿಜ್ಜಿ ಅಂಚ ನಮ್ಮ ಬೆರಿ ಸಹಾಯ ಅದು ಒರಿಯಂಡಲ ಬಾಕಿ ಅಂಡ ಬೊಕ ಅಕ್ಲೆಗ್ ಬೇಜಾರಪ್ಪಣ ಐಕ್ ಸಪೋರ್ಟ್ ಮಂದಿನಕ್ಲೆ ಮಾತೆರೆಗ್ಲ ಯಾನ್ ಎನ್ನ ತಂಡದ ಪರವಾದ ಮಾತಿರ್ನಲ್ಲ ಪರವಾದ ಯಾನ್ ಥ್ಯಾಂಕ್ ಯು ಪನ್ನೊಂದುಲ್ಲೆ ಚಾನಲ್ದ ಮೂಲಕ ದಾಯ್ಪಂಡ ಅಕ್ಲೆನ ಮರತಿರ್ನ ಎಂಕ್ಲೆಗುಂದು ಎಂಕಲ ಆತ ಬಂಗದ ಟೈಮ್ ನಾನೊಂದ್ ಸರ್ತಿ ಅಕ್ಲೆ ಬೋಡು ಅಕ್ಲ ಬಗ್ಗೆ ನಮ್ಮ ಪಾತ್ರ ಒಂದು ಕುಲ್ಯಾಣ ನಾನು ಒಂಜಿ ಎಪಿಸೋಡ್ ಕಾಲ ಐತ ಬೋಪುಂಡು 10 ಜನ ಎಂಗ್ಲೆ ಹೆಲ್ಪ್ ಮಾಡಿದ್ರು ಸರ್ ಮಸ್ತ್ ಜನ ಎಂಚೆಂಚ ಖಂಡಿತ ದಯಪಂಡ ಶೂಟಿಂಗ್ ಆನಾಗ ಬತ್ ಉಂತಿನ ಎಲ್ಲ ನಂಗೆ ಹೆಲ್ಪ್ ದಯಪಂಡ ಎಲ್ಲ ಉಲ್ಲಾಂಡ ಎಪ್ಪುದು ಪನ್ಪೆ ಪಿಕ್ಚರ್ ಶೂಟಿಂಗ್ ಅವನಿತ್ತು ಅವು ಗೊತ್ತಾಪ್ಜಿ ಕೌಂಟ್ ಆಪ್ಜಿ ನಂಗೆ ಎಂಚಾತನ್ ಪಂಡ ಎಂಕುಲು ಎಂಕ್ಲೆಗಿತ್ತ ಆರ್ಟಿಸ್ಟ್ ಕಮ್ಮಿ ಆನಾಗ ಕೈತಲಿ ಇಲ್ಲದಕ್ಲೆ ಅನ್ಬೋದು ಪ್ಲೀಸ್ ಒಂಜಿ ಚೂರು ಬರ್ಪಾರೆ ಬೈದೇರು ಅಂಚ ಬೈದೇರು ಬೇಲೆ ಬುಡ್ದು ಬೈದಿನಕ್ಲು 100% ಪನ್ನ ಕರೆಕ್ಟ್ ಪನ್ಪ ದಯಪಂಡ ನೆಟ್ ಏನು ಮಾಡಿದ್ದು ಬರೀ ಉಂತನಲ್ಲ ಸಪೋರ್ಟ್ ಪುಂಡು ಸೊ ಈ ಚಿತ್ರದ ಯಶಸ್ಸು ಡಾಯಲ ಒಂಜಿ ಬಾಗಿದೆ ಆಗ್ಲ ಒಂಜಿ ಪಾಲುಂಡು ಈಕ್ಲಿಗೆ ಎತ್ತೋ ಜನ ಶೂಟಿಂಗ್ ಮನ ಬರಿಟದ ನೀರು ಕೊಡ್ತನಕ್ಲ ಸೊ ಮಸ್ತ್ ಜನ ಕೊಡ್ತೇರೆ ಅವು ಆ ಶೂಟಿಂಗ್ ಟೈಮ್ ಗೊತ್ತು ಬಂಗಾವತಿ ನಕ್ಲಿ ನಿಕ್ಲೇ ಗೊತ್ತು ಸೊ ಯಾಲ್ನ ನಮ್ಮ ಚಾನಲ್ದ ಬರೋದಕ್ಲಿ ಮಾತಾ ಥ್ಯಾಂಕ್ಸ್ ಪನ್ಪೆ ಸೊ ಒನ್ಸ್ ಅಗೇನ್ ಆಲ್ ದಿ ಬೆಸ್ಟ್ ಗುಡ್ ಲಕ್ ಎಡ್ಡ ಬಲಿಪಡೆ ಪಿಕ್ಚರ್ ಎಂಗ್ ಪಿಕ್ಚರ್ ಬಲಿಪನೆ ತೊಟ್ಟಿ ಕೂಡ ಒಂಜಿ ಈ ನಾನೊಂಜಿ ಪವರ್ಫುಲ್ ಫಿಲ್ಮ್ ದೆಪ್ಪಲೆಕ ಆಡನ್ ಎಂಕಲ್ನ ಆಸೆ ದಯಪಂಡ ಎಂಕ್ ಪುಷ್ಪನ್ನಡ ಕೇಂಡೆ ಪುಷ್ಪನ ಎಂಚ ಪುಷ್ಪನ ಏ ಆ ಜನಟ ಭಯಂಕರ ಉಂಡು ಮಾರೆ ಮಂಡೆಡ್ ಆ ಜನ ಮಂಡೆ ಅಂಚ ಯೋಚನೆ ಮಸ್ತ್ ಉಂಡು ಮಾರೆ ಅರೆಗ್ ಬಾರಿ ಬಂಗವತ್ ಮಲ್ತಿನ ಫಿಲ್ಮ್ ಒಂದು ಹೆಂಗೆ ಪಂಡೆ ಸೊ ನಿಕ್ಕಲ್ನ ಒಂಜಿ ಕನ ನಾನೊಂಜಿ ಪಿಕ್ಚರ್ ರೂಪಡ್ ಬರಡೊಂದು ಎಂಕಲ್ ವಿಶ್ ಮಲ್ತೊಂದಲ್ಲ ಸೊ ಎನಿವೆ ಈತ್ ಬರ್ತು ಪ್ರೋಗ್ರಾಮ್ ಬತ್ತಿನೆಗ್ಲಿಕ್ಲಿ ಮಾತೆರೆಗ್ಲ ಸ್ಪಂದನ ವಾಹಿನಿ ಬರೋ ಥ್ಯಾಂಕ್ ಯು ಚಾನೆಲ್ ದಕ್ಲೆ ನಮ್ಮ ಸ್ಪಂದನ ವಾಹಿನಿ ದಕ್ಲೆ ಸ್ಪೆಷಲ್ ಅದು ಥ್ಯಾಂಕ್ ಯು ಪನ್ನಡ ಎಂಕ್ಲೆ ನೀ ಕಾರ್ಯಕ್ರಮಗಳೆತ್ತದು ನಮಕ್ ಪಾತೆರಕ್ಕೆ ಅವಕಾಶ ಮಾಡಿಕೊರಿ ಸಿನಿಮಾದ ಥ್ಯಾಂಕ್ ಯು ಸೊ ಮಚ್ ನೋಡಿದ್ರಲ್ಲ ವೀಕ್ಷಕರೇ ಚಿತ್ರದ ನಿರ್ದೇಶಕರಾಗಿರುವಂತಹ ಹರ್ಷಿತ್ ಸೋಮೇಶ್ವರ ಸಂಗೀತ ನಿರ್ದೇಶಕರಾಗಿರುವಂತಹ ರೋಹಿತ್ ಪೂಜಾರಿ ಹಾಗೂ ಕಲಾವಿದೆಯಾಗಿರುವಂತಹ ವಾತ್ಸಲ್ಯ ಅವರು ಇಷ್ಟು ಹೊತ್ತು ನಮ್ಮ ಜೊತೆ ಅನಾರ್ಕಲಿ ಚಿತ್ರದ ಬಗ್ಗೆ ಒಂದಷ್ಟು ವಿಚಾರಗಳನ್ನು ಹಂಚಿಕೊಂಡ್ರು ಬಹಳಷ್ಟು ಖುಷಿಯ ವಿಚಾರಗಳಿತ್ತು ಅದೇ ರೀತಿಯಾಗಿ ಒಂದು ಚಿತ್ರ ರಿಲೀಸ್ ಆದಮೇಲೆ ಒಳ್ಳೆಯ ಪ್ರತಿಕ್ರಿಯೆ ಬಂದಾಗ ಮನಸ್ಸಲ್ಲಿ ಮೂಡುವಂತಹ ಸಂತೃಪ್ತಿ ಕೂಡ ಅವರ ಮುಖದಲ್ಲಿ ನಾವು ಕಂಡೆವು ಸೊ ಒನ್ಸ್ ಅಗೇನ್ ಇನ್ನಷ್ಟು ಚಲನಚಿತ್ರಗಳು ಈ ಯುವ ಪ್ರತಿಭಾನ್ವಿತರಿಂದ ಮೂಡಿ ಬರಲಿ ಹಾಗೂ ಅನಾರ್ಕಲಿ ಶತದಿನವನ್ನು ಕಾಣಲಿ ಅನ್ನುವಂಥ ಆಶಯದೊಂದಿಗೆ ಈ ಕಾರ್ಯಕ್ರಮವನ್ನು ಇಲ್ಲಿ ಮುಕ್ತಾಯಗೊಳಿಸ್ತಾ ಇದ್ದೇವೆ ಇನ್ನೊಂದು ಅದ್ಭುತ ಕಾರ್ಯಕ್ರಮ ಜೊತೆ ನಿಮ್ಮ ಮುಂದೆ ಬರ್ತೀನಿ ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ.